ಓದಿರೋ ಬತ್ತನೆ ಅವಜಿ ತುಳು ಬರೆಯವರೆಲ್ಲ ಬರೋರು ಹಲೋ ಯಾನ ಆನ್ಲೈನ್ ತುಳು ಲಿಪಿ ಕಲ್ತದ್ದು ಆನ್ಲೈನ್ ಎಕ್ಸಾಮ್ ಬರೆಯೆ ಸ್ವಲ್ಪ ಪರ್ಸೆಂಟ್ ಅಮ್ಮಂದು ಕಲ್ತಿಜ ಜೋಕ್ಲಿಡ್ದೆ ಶಾರ್ಟ್ ಮಾಡೋದು ಬಂದು ಜೋಕ್ಲಿ ಬೈತಾರೆ ತುಳು ಲಿಪಿಗೆ ಓಡೋದು ಕಲ್ತಿದ್ದೇನೆ ಯಾನ್ ಕಲ್ತೆ ಯಾನ್ ಇಲ್ಲಿ ಟೀಚರ್ ಹತ್ರ ಇದ್ದೆ ಅರೆ ನಮ್ಮ ನಾಚಿಕೆ ಖುಷಿ ಆಡು ನಮ್ಮೊಟ್ಟಿಗೆ ಯೂಟ್ಯೂಬರ್ ಅಕ್ಕತ್ತೆ ನಾನು ಆಫ್ಲೈನ್ ಕ್ಲಾಸ್ ಮಸ್ತ್ ದಿನ ರಿಂಚ್ ಕಾತೊಂದಿತ್ತೆ ಫೈನಲಿ ಇನಿ ಆಫ್ಲೈನ್ ಕ್ಲಾಸ್ ಇತ್ತಲ್ಲ ಅಂಚ ಬತ್ತೆ ತುಳು ಭಾಷೆನ ಗೆಂದಾವದು ಜೈತುಳು ಜಯ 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 ತುಳು ಬಸೀನೆ ಅಪ್ಪೆ ನಾಡಿದು ಹೋಗಕ ಮಾತು ನಾವು ಕಳಿಸುವ ಭಾರತ ದೇಶಗಳು ಶುರು ಕರ ಡುಂಕ ಇತಿಹಾಸ ಬಾರಿ ಪಿರವಲ್ಲ ತುಂಬಾ ಖುಷಿ ಆಯ್ತು ಯಾಕಂದ್ರೆ ಎಲ್ಲ ತಿಳಿಸಿ ಹೇಳಿದವರು ಯಾವ ರೀತಿ ಉದಾಸೀನ ಆಗುತ್ತೆ ಆ ಉದಾಸೀನ ನಮ್ಮೆಲ್ಲರಿಗೂ ಕೂಡ ಆಗುತ್ತೆ ಇದ್ದೇನೆ ಆದ್ರೂ ನನ್ನ ತಲೆಗೆ ಹತ್ತತಿಲ್ಲ ಮೇ ಬಿ ನಾನು ಘಟ್ಟದವಳು ಅಂತ ನಮಸ್ತೆ ದೋಸ್ತಲೆ ಮಸ್ತ್ ದಿನ ಬಕ್ಕ ಲಾಗ್ ಕಮ್ ಬ್ಯಾಕ್ ಸೊ ನಮ್ಮ ಇನಿ ಒಂದುಲ್ಲ ಬಂಟ್ರ ಸಂಘ RNS ವಿದ್ಯಾಲಯಕ್ಕೆ ದಾದಪನ್ನಗ ವಿಷಯ ತುಳು ಲಿಪಿ ಕ್ಲಾಸ್ ಕಲ್ಪರೆಗೆ ಎಂಕುಲು ಒಂದುಲ್ಲ ನಮ್ಮ ಹೊಸರೋಡದ ಟೀಮ್ ಇತ್ತೆಂಗುಲು ಹೊಸರೋಡು ಮೆಟ್ರೋ ಸ್ಟೇಷನ್ ಉಲ್ಲ ಐಸ್ ನಮ್ಮ ಬೈದೆ ಇತ್ತೆ ತುಳು ಲಿಪಿ ಕ್ಲಾಸಿಗೆ ಕ್ಲಾಸ್ ಸ್ಟಾರ್ಟ್ ಆದಿಜಿ ಫಸ್ಟ್ ಟೈಮ್ ಗೊತ್ತು ಜಿಂದೆ ಫಸ್ಟ್ ಟೈಮ್ ಇರ್ನ ಪುದರ್ ಬಾಲೆ ಶನಯಾನೆ ಏರು ಪಪ್ಪ ಅಮ್ಮ ಒಲ್ಲೇರು ಏರು ಬಂದೆಗೆ ಹೊರಗಡೆ ಇದ್ದಾರಾ ನೀವು ತುಳು ಲಿಪಿ ಕಲೀಲಿಕ್ಕೆ ಬಂದಿದ್ದ ಬರ್ಪುಣ ಇರಾಗ ಇರ್ನ ಊರಲ್ಲು ಬ್ರಹ್ಮವರದಾರು ಹಾಂ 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 ಅಮ್ಮನ ಬುಧರು ಅಮ್ಮ ಒಬ್ಬನ ಬುಧರು ಬರ್ಲಿಲ್ವಾ ಹಾಂ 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 ಪಪ್ಪ ಇದ್ದಾರಾ ಪಪ್ಪ ಅವ್ರ ಹೆಸರು ಹೌದಾ ಹಾಂ ಶನಯನ ಪಪ್ಪ ಬೈದಿರು ತುಳು ಬರ್ಪುಂಡೆ ಒಂತಂತೆ ಬರ್ಪುಂಡೆ ಇರ್ ಫಸ್ಟ್ ಟೈಮ್ ಅಟೆಂಡ್ ಆಪಿನೆ ತುಳು ಕ್ಲಾಸಿಗೆ ಫಸ್ಟ್ ಟೈಮ್ಗೆ ಸೊ ಇರಾಗ ಎಂಚ ಕನ್ನಡದಲ್ಲಿ ಹೇಳ್ತೀನಿ ಚೆನ್ನಾಗಿತ್ತು ಯಾಕಂದ್ರೆ ಇದೊಂದು ಒಳ್ಳೆ ಗುಡ್ ಇನಿಷಿಯೇಷನ್ ಮಕ್ಕಳಿಗೆ ಕಲಿಯೋರಿಗೆ ತುಂಬಾ ಆಸಕ್ತಿ ಇರುವವರಿಗೆ ಇದರಿಂದ ಯೂಸ್ ಮಾಡ್ಕೋಬಹುದು. ಹೌದಾ ಓಕೆ ಓಕೆ ಸರಿ ನನ್ನದ ಸಂದರ್ಶನನು ನಮ್ಮ ನೆಟ್ಟು ನಮ್ಮ ವ್ಯಕ್ತಿ ಪ್ರಿಯಾಂಕ ಮೇರು ಮುಂದುವರಿಸವೇರು ಇನ್ನ ಪುದರ್ ನಮ್ದು ನಾನು ಮಂಡ್ಯದ ಬಂದಿರೋದು ಓಕೆ ನೀವು ತುಳು ಲಿಪಿ ಕಲಿಲಿಕ್ಕೆ ಬಂದಿದ್ದ ಭಾಷೆ ಕಲಿಬೇಕು ಸೊ ನಿಮ್ಗೆ ಹೇಗೆ ಅಂದ್ರೆ ಹೌ ಡು ಯು ನೋ ಅಬೌಟ್ ಅದೆಲ್ಲ ಗೊತ್ತಿಲ್ಲ ನಾನು ಫಸ್ಟ್ ಟೈಮ್ ಬಂದಿರೋದು ಅದೇ ಅಂದ್ರೆ ನಿಮ್ಗೆ ಹೇಗೆ ಗೊತ್ತಾಯ್ತು ಹೌ ಡು ಯು ಗೆಟ್ ಟು ನೋ ಅಬೌಟ್ ದಿಸ್ ಕ್ಲಾಸ್ ಅಂದ್ರೆ ಒಂದು ಗ್ರೂಪ್ ಇದೆ ನಮ್ಮದು ಆ ಗ್ರೂಪ್ ಅಲ್ಲಿ ಹಾಕಿದೆ ನಾನು ಯಾವ ತರ ಕಲಿಬೇಕಂತ ಅವ್ರು ನನಗೆ ರೆಫರ್ ಮಾಡಿದ್ರು ಧನಂಜಯ್ ಅಂತ ಇದಾರೆ ಇಲ್ಲಿ ಇದ್ರು ಅವ್ರು ರೆಫರ್ ಮಾಡಿ ನನಗೆ ಇದನ್ನ ರೆಫರ್ ಮಾಡಿದ್ರು ನೀವು ಸಹ ಸೇಮಾ ನಾನು ಅವನಿಗೆ ರೆಫರ್ ಮಾಡಿದ್ದೆ ಜೊತೆಗೆ ಇದ್ದಿದ್ದು ಓಕೆ ಅವ್ನು ಚಿಕ್ಕದು ನೀವು ನೀವು ನಿಮ್ಗೆ ಬರ್ತಿಲ್ಲ ತುಳು ಮತ್ತೆ ನಿಮ್ಗೆ ಹೌ ಡು ಯು ನೋ ನನ್ನ ಕಸಿನ್ ತಂದೆ ಕಡೆ ಎಲ್ಲ ತುಳು ಮಾತಾಡ್ತಾರೆ ಓಕೆ ಬಟ್ ನಾವು ಕಲ್ತಿಲ್ಲ ಸೊ ಯು ವಾಂಟ್ ಟು ಲರ್ನ್ ಎಸ್ ಇದು ಬರ್ಕೊಂಡ ತುಳು ಮಾತಿರ್ಲಿ ಒಂಚೂರು ಮೈಕ್ ಏನು ತುಳು ಲಿಪಿ ಕಲ್ಪೇರೆ ಬೈತಾನೆ ಏರು ಇನ್ನು ಇನ್ನು ಏರು ಬರ್ತಾರೆ ಒಳ್ಳೆಯದು ಅಮ್ಮ ಅಮ್ಮ ಅಲ್ಲ ಅಮ್ಮ ಓದಲ್ದು ಇರಾಗ ಏರ್ ಬನ್ನಿ ತುಳು ಲಿಪಿ ತುಳು ಬರೋದಿಲ್ಲ ಅರ್ಥ ಆಗುತ್ತೆ ವೈಫ್ ಇಂದ ಕಲಿಬೇಕಂತ ಬಂದಿತ್ತು ತುಳುನ ಕಲಿಬೇಕು ತುಳು ಬರ್ಕೊಂಡು ಫೈನಲ್ ಊರು ಗೊತ್ತಾ ಏನ ಬರೋ ವಚನ್ ಕುಮಾರ್ ಏನ್ ಊರು ವೇಣೂರು ಸೊ ಪ್ರೆಸೆಂಟ್ ರಾಜೇಶ್ ನಗರ ಅಂಡ್ ನಮ್ಮ ಊರ್ದಾಗ್ಲಿ ಹಿಕ್ಕನಾಗ ತುಳು ಪಾತ ಇರ್ಬೋ ಬಟ್ ಅವಿನ್ ಬೇತಕ್ಲಕ್ಕೆ ಎಂದಾಯ್ತು ಪಂಡ ತುಳು ಈಸ್ ನಿಗ್ಲುವ ಲ್ಯಾಂಗ್ವೇಜ್ ಬಾತ್ ತುಳು ಇಟ್ ಈಸ್ ಅಕ್ಲಿಕೆಂಡ್ ಬೇರೆ ತುಳು ಪೂರ ಲ್ಯಾಂಗ್ವೇಜ್ ಆಫ್ ತಮಿಳು ತೆಲುಗು ಮಲಯಾಳಂ ಪೂರ ಮಿಕ್ಸ್ ಅಂದ್ರೆ ಅದನ್ನಾಗ ಹೆಂಗ್ ಪಂಡ್ಬೋದಾಯ್ತು ಪಂಡ ಸೊ
ಒಂದು ಎಂಕ್ಲೆ ನಾವು ಮಸ್ತ್ ಪಿರಾಕದ ಭಾಷೆ ಸೊ ಎಂಕ್ಲಿಗೆ ಪಂಡ್ಪುನ ಲಿಪಿ ಉಂಡು ಅಂದ್ರೆ ನಿಕ್ಲಿ ಅವ್ರ ಲಿಪಿ ಬರೆದ ಹೊಜಪಾಲೆ ಪಂಡ ಎಂಕ್ಲಿಗೆ ಬರ್ತೀವಿ ಅಂಡ್ ಏನ್ ಮಸ್ತ್ ಆನ್ಲೈನ್ ಪೂರ ಚೆಕ್ ಹುಯ್ಯ ಒಂಜಿ 2 ದಿನ 2 ಎಪಿಸೋಡ್ ಹುಯ್ಯ ಬಟ್ ಐನ್ ಕಂಟಿನ್ಯೂ ಮಲ್ಪರ ಆಯ್ತು ಸೊ ಕ್ಲಾಸ್ ಮಲ್ಪದೇರೆ ತುಳುನಾಡು ಸೊ ಟ್ರೈ ಮಲ್ಪುಗ ಸೊ ಟೀಚರ್ ಮಾಸ್ಟರ್ ಇದ್ದದು ಟ್ರೈ ಮಲ್ಪುಗ ಒಕ್ಕಲ ಬೈಜಿಂದ ಎಂಚ ದಾದ ಮನ್ಪುಗ ಅದಾಯ್ತು ಅನ್ನ ಗೊತ್ತು ಮಾಸ್ಟರ್ ಹಾಕಿ ಪೆಟ್ಟು ಮಾಡೋಡ್ರಿ ಟೀಚರ್ ತುಳು ನಾನು ಹೋದಾನೆ ಬಟ್ ಮೂಲು ಬ್ಯಾಂಗ್ಳೂರ್ ಡೆಸರ್ಟ್ ಅದ ಜೋಕ್ಲೆ ಬಡದ ನಾನು ನಮ್ಮಂತ ಕಲ್ತಿಜ ಜೋಕ್ಲೆ ಹಿಡ್ದೆ ಶಾರ್ಟ್ ಹೊಡ ಬಂದು ಜೋಕ್ಲೆ ಎತ್ತನ ಬೈತಾನೆ ತುಳು ಲಿಪಿಗೆ ಹೊಡೆದು ಕಲ್ತಿದ್ದೇನೆ ನೈಸ್ ನಿತೇಶನ ಇಲ್ಲ ಜೋಕ್ಲೆ ಬೊಕ್ಕಲೆ ಸೊಂಬಲೆ ಕೂಡ ರಾಜ್ಯ ಭಾಷೆ ಯಾವಪ್ಪ ಅದಕ್ಕೆ ರಾಜಿಗೆ ಎಂಚ ಓಕೆ ಗೈಸ್ ನಮ್ಮೊಟ್ಟಿಗೆ ನಮ್ಮ ಅಶ್ವಿನಿ ಉಲ್ಲೇರ್ ಅರ್ಡಕೇನ್ಗ ಯಾನ್ ಆನ್ಲೈನ್ ತುಳು ಲಿಪಿ ಸ್ಟಾರ್ಟ್ ಮಲ್ದಿತ್ತ ಬಟ್ ಕಂಟಿನ್ಯೂ ಮಲ್ತಿಜಿ ಮಲ್ಪೊರ್ಚಿ ಗೈಸ್ ಏರ್ಲ ಮೂಲ ಬತ್ತು ಪ್ರಮೋಷನ್ ಮಂತ್ನಿ ಪೋನಿ ಅಂಚಿತ್ತೆ ಕಲ್ಪರನ್ ಬೈದ ಆನ್ಲೈನ್ ಆಫ್ಲೈನ್ ಕ್ಲಾಸ್ ಬೊಕ್ಕ ತುಳು ಭಾಷೆದೆಕ್ ಟೀಚರ್ ಆದುಲ್ಲೆ ಕಲ್ಪಾರ ಇಂದು ಭಾಷೆದ ಟೀಚರ್ ಆದುಲ್ಲೇರು ತುಳು ಲಿಪಿ ಕಲ್ತೊಂದುಲ್ಲೇರು ಗುಡ್ವಾ ಅವೇ ದಾಯಪಾನಾಗ ತುಳು ಭಾಷೆ ಇರ್ಲ ದಾದಲ್ಲಿ ಎಡ್ವಟ್ಟಾಂಡ ಬೊಕ ನಮ್ಮ ನೆಕ್ಸ್ಟ್ ಸುದರ್ಶನ್ ಇರುಲ್ಲೇರು ನಮ್ಮೊಟ್ಟಿಗೆ ಸುದರ್ಶನ್ ಅನ್ನ ಹೇಳಿ ನಮಸ್ಕಾರ ಅಲ್ಲಿ ಬನ್ಲಿ ಆದ ಮನಸ್ ಬರ್ಪಿನ ಬಂತೆ ನಮಸ್ತೆ ಪೂರಗ್ಲ ತುಳು ಕಲ್ಪಗ ನಮ್ಮಲ್ಲ ಕಲ್ತದ್ದು ನಾನು ಇಂಚಪ್ಪ ಕಲ್ತೆ ಒಂಜಿ ವಾರ ಪೂರ ಬಲ್ಲೆ ಪುರಬಲೆ ಸುರು ಕುರ ರೂಮ್ಕ ಹಾ ಮಲ್ಲೆ ಅಡ್ಡ ಪಾತೆರಾ ಆಲ ಇದೆ ಮನಸ್ ಬರ್ತಿ ಏಲ ತಡಕಿದೆ ನಮ್ಮ ಇನಿ ತುಳು ಭಾಷೆ ಕಲ್ಪನಾ ಅಂಚನೆ ತುಳು ಲಿಪಿ ಕಲ್ಪನಾ ಕ್ಲಾಸ್ ನಡತೊಂದು ಅಂಚನೆ ತುಳು ಭಾಷೆ ಲಿಪಿ ಯಾನ್ ಕಲ್ದೆ ಯಾನ್ ಇನಿ ಟೀಚರ್ ಆದ್ ಬೈದೆ ಲಾಸ್ಟ್ ಟೈಮ್ ದ ನೆಟ್ ಸ್ಟೂಡೆಂಟ್ ಆದಿತ್ತೆ ಲಾಸ್ಟ್ ಟೈಮ್ ಆಫ್ಲೈನ್ ಲಿಪಿ ಕ್ಲಾಸ್ ನಮ್ಮ SRS ಮುಲ್ಕಿ ನಮ್ಮ ಅಲ್ಪ ನಡತ್ತದೆ ಅವ್ರು ಯಾನ್ ಸ್ಟೂಡೆಂಟ್ ಆದಿದ್ದೆ ಬಟ್ ಈ ಸಲ ಬಂದಾಗ ಎಕ್ಸಾಮ್ ಬರೆದು ಟೀಚರ್ ಆದ್ ಇಂತ ಟೀಚರ್ ಮೇರ್ಗೆ ಏನೋ ಅನಬದ ಪ್ರಿಯಾ ಏನಬದ ಪ್ರಿಯಾಂಕ ಕಂಟಿನ್ಯೂ ಮಾಡ್ತೀವಿ ಲಿಪಿ ಕ್ಲಾಸ್ ಬೈದ ಜೋಕ್ಲೆಲ್ಲ ತೊಂಬೈದ ಲಿಪಿ ಕಲ್ಪೊಡು ಅಂಡದು ಅದೇ ಅದೇನಾ ಇರ್ಕಲ್ದಲ್ಲ ಯಾನ್ ಕಲ್ತು ಎಕ್ಸಾಮ್ ಬರೆಯ ರಜೆ ಬಾಕಿ ಇಂದನ ಹಾ ವಿಜಿ ಕಾಪಿ ಕಾಡುಲೇರು ಅಲ್ಲಿ ನಮಸ್ತೆ ದಾದನ್ ಬನ್ನಿ ದಾದಾ ಕಲ್ದರ ಈ ಕಲ್ದರ ಲಿಪಿ ಕಲ್ದು ಜಾನ ಇಂಟ್ರೆಸ್ಟ್ ಉಂಟು ಐಕಿನ ಕಲ್ಪ ಬಂದ್ ಬರ್ತೀನಿ ಪಂಡ ನಮ್ಮ ತುಳುನಾಡು ತುಳು ಭಾಷೆ ಬಂದಾಗ ನಮ್ಮ ಲಿಪಿಗಳು ಒಂಜೆಡ್ಡೆ ಒತ್ತುಗೋಡು ಬೊಕ್ಕ ಐತೊಟ್ಟು ನಂಗೆ ಬತ್ತನದ ನಮ್ಮ ವೇತಕಲೆ ಬಂತು ಆ ಒಂಜಿ ವಿಷಯ ಹತ್ರ ನಮ್ಮ ಇನ್ನು ಲಿಪಿ ಕ್ಲಾಸ್ಗೆ ಜಾಯಿನ್ ಆತ ಕಲ್ಪಡು ಅಂಚನೆ ಮಾತೆಲ್ಲ ಕಲ್ಪಡು ತುಳು ಭಾಷೆನ ಒರಿಪಾವಡು ತುಳು ಭಾಷೆನ ಗೆಂದಾವದು ಜೈ ತುಳು ನಮಸ್ತೆ ಎನ್ನಬಹುದು ಶುಭಾಕರ್ ಬೇದ್ರ ನಾನು ಇನಿ ಊರುದ ಬೈತೀನಿ ಇಡೀ ರೂಮ್ಗಳು ಓದ್ತಿಸಿ ಬೆಂಗಳೂರು ಮೆಜೆಸ್ಟಿಕ್ ಡೈರೆಕ್ಟ್ ಇಡೀ 4 ಗಂಟೆ ಬೈದೆ ಅದವಣ ಮಾತೆಲ್ಲ ಕಲ್ಪುಳೆ ತುಳು ಲಿಪಿ ತುಳು ಸಂಸ್ಕೃತಿ ಭಾಷೆ ಮಾತೇನು ಒರಿಪಾವಡು ಆತ ಬಂದು ಏನು ಮುಗ್ಕೊಂಡು ನಮ್ಮೊಟ್ಟಿಗೆ ಯೂಟ್ಯೂಬರ್ ಅಕ್ಕತ್ ಸೊ ಯಾನ್ ಆಕ್ಚುಲಿ ಇಂಚನೆ ತುಳು ಲಿಪಿ ಉಂಡು ಪಂಡು ಗೊತ್ತಾಯ್ ಬೊಕ ಕಲ್ಪೊಡು ಪಂಪಿನ ಇಂಟ್ರೆಸ್ಟ್ ಬರ್ತುಂಡು ಗೂಗಲ್ ಇಡ್ ನಾಡ್ದು ಸ್ಟಾರ್ಟ್ ಮಂತೆ ಲೆಟರ್ಸ್ ಪೂರ ಕಲ್ಪೆರೆಗ್ ಅವೆಡ್ ಬೊಕ ಒಲ್ಪನ ಒಂಜಿ ಕಡೆ ಪ್ರೋಗ್ರಾಮ್ ನಮಕ್ ಜೈ ತುಳುನಾಡಕ್ ತಿಕ್ಕಿಯರ್ ಅದಾಗ ಹೆಂಗ್ ಗೊತ್ತಾಂಡ್ ಇಂಚ ಫ್ರೀ ಕ್ಲಾಸಸ್ ಪೂರ ನಡತೊಂದುಂಡು ಕಲ್ಪ ಕೊರೊಂದುಲ್ಲೇರ್ ಪಂದ್ ಬೊಕ ಜಾಯಿನ್ ಅವನ ಗೊತ್ತಾಂಡ್ ಯಾನ್ ಕಲ್ದಿನ ಪೂರ ಲೆಟರ್ಸ್ ಅರ್ಧಂಬರ್ಧ ಸೊಟ್ಟ ಪುಟ್ಟ ಕಲ್ದೆ ಬೊಕ ಕೋವಿಡ್ ಟೈಮ್ ಫ್ರೀ ಇಪ್ಪುನಾಗ ಲೆಟರ್ಸ್ ಕಲ್ತದು ಎಕ್ಸಾಮ್ ಬರೆದು ಎಕ್ಸಾಮ್ ಕ್ಲಿಯರ್ ಮಂತದ ಇತ್ತೆ ಟೀಚರ್ ಮಲ್ತೊಂದುಲ್ಲೆ ಸೊ ಯಾನ್ ಪರೊಂದುಲ್ಲೆ ಪೂರಕ್ಕೆಲ್ಲ ಒಂಜಿ ದಿನ ಒಂಜಿ ಅರ್ಧ ಗಂಟೆ ತುಳು ಲಿಪಿ ಕೊರ್ಲಿ ತುಳು ಲಿಪಿ ಕಲ್ಪಲೆ ಬೊಕ ಉರಿಪಾಲೆ ಆತೆ ಜೈ ತುಳುನಾಡು ಜೈ ಎಲ್ಲ ಬಾಕಿ ಆತೀರಾ ನೆಕ್ಸ್ಟ್ ಯಾನೇ ಬಾಕಿ ಆತೇನ್ ಗೈಸ್ ಸೊ ಹಾ ಯಾ ನಾವು ಆನ್ ಉಂಡ ಇರ್ನ ವಿಡಿಯೋಗ್ರಾಫರ್ ಸ್ವಲ್ಪ ಸಿಕ್ಕಿದೆ ಅರ್ನನೇ ಮೊಬೈಲ್ ಅರ್ನ ಚಾನಲ್ ಯಾನ್ ಗೆಸ್ಟ್ ಮಲ್ಪುರ್ಚಿ ಗೈಸ್ ಗೈಸ್ ಏನಾದ್ರು ಫೇಮಸ್ ಆತೀರ ಗೈಸ್ ಯಾನ್ ಫೇಮಸ್ ಇಜ್ಜಿ ಗೈಸ್ ಅಷ್ಟ್ ಯಾನ್ ಆಕ್ಚುಲಿ ಯಾನ್ ಆನ್ಲೈನ್ ಕ್ಲಾಸ್ ಆಪ್ಟ್ ಮಲ್ತಿತ್ತೆ ಅಂಡ್ ವಿಷಯದ ಪಂಡ ಏನ ಮದ್ಮದ ಟೈಮ್ ಇತ್ತಿ ನಾವು ಸೊ ಎಂಕ ವಾಯ್ಜಿ ಕಲ್ಪೆರೆಗ್ ಅಂಚದ ಈ ಟೈಮ್ ಯಾನ್ ಆಫ್ಲೈನ್ ಕ್ಲಾಸ್ ಮಸ್ತ್ ದಿನ ರಿಂಚ್ ಕಾತೊಂದಿತ್ತೆ ಫೈನಲಿ ಇನಿ ಆಫ್ಲೈನ್ ಕ್ಲಾಸ್ ಇತ್ತಲ್ಲ ಅಂಚ ಬತ್ತೆ ನಾಲ್ ಹತ್ತನಲ್ಲ ಏನ ಪುದರ್ ಬರೆಯರೆ ಕಾಣ್ಲ ಒಂಜಿ ಕಲ್ತದ್ದು ಏನ ಅಮ್ಮ ಇಷ್ಟ ಹೆಂಗ್ ಮಕ್ಕರ್ ಮಲ್ತೇರ ಐಕೋಸ್ಕರ ಅಂಡಲ್ಲ ಏನ್ ಕಲ್ಪೆ ಗೈಸ್ ನಿಗುಲ್ಲ ಬಲ್ಲೆ ಕಲ್ಪೆರೆ ಅಲ್ಲೇ
ಕುದರ ವಿಳಾಸ ಫೋನ್ ಮಾಡ್ಬೇಕು. ಎನ್ನ ಬುಧ ನಿಧಿ ಶೆಟ್ಟಿ ಬಂದು ಜೈತುನಾಡು ಗೌರವ ಸಲಹೆಗಾರೆ ಅಂಚನೆ ಕಲಿನ ವರ್ಷದ ಬುರ್ಕಾರ್ಲ ನಡೀತಿದೆ ಇಂಥ ಒಂದು ಬಂಟರ ಸಂಘದ ಒಂಜಿ ಇತಿಹಾಸ ಪ್ರಥಮವಾದ ನಮ್ಮ ತುಳು ಲಿಪಿದ ಕ್ಲಾಸ್ದ ಒಂಜಿ ಅವಕಾಶ ಕೊಟ್ಟೆ, ತುಳು ಭಾಷೆದ ಅವಕಾಶ ಕೊಟ್ಟೆ ಬಂಟರ ಸಂಘ ವಿಜಯನಗರ ಒಂಜಿ ಈ ಅವಕಾಶ ನಾ ದುಂಬುಗಳ ನಮ್ಮ ಒಂಜಿ ಎಡ್ಡೆ ರೀತಿ ಗಲಸೋಡು ಪಂಚಿ ಉದ್ದೇಶ ಜೈತುನಾಡು ಮುಂದಲಿಕಡಿ ನಿತ ತುಳು ಲಿಪಿತಲ ಬೊಕ್ಕ ತುಳು ಭಾಷೆದ ಕಾರ್ಯಗಾರ ನಡತನು ಸೊಲ್ಮೇಲೆ ಇದು ಕಲ್ತಾರೆ ತುಳು ಲಿಪಿ ಯಾಕಲ್ದೆ ಯಾಪ ಕಲ್ತಿ ನೀರು ಬೂಟ್ ಪಲ್ಲೆ ಅಂತ ಮಾತೇರ ನಾನು ವಸ್ತದೆ ಖಾಲಿ ಪನ್ಲೆ ತುಳು ಲಿಪಿ ಕಲ್ಪರೆ ಬೈದೆ ಪನ್ಲೆ ತುಳು ಲಿಪಿ ಕಲ್ಪರೆ ಬೈದೆ ನನ್ನ ಕಲ್ಪುಡ ಆತೆ ಅಷ್ಟೇ ಅರೆ ನಮ್ಮ ನಾಚಿಕೆ ಖುಷಿ ಅಂಡ್ ಅವನೊಂದು ಪಂಡರ ಅವ್ರು ಖುಷಿ ಅಂಡ್ ಬಾಬು ಇರೇ ಖುಷಿ ಅಂಡೆ ಬಾಬು ಖುಷಿ ಅಂತ ಬಂದೆ ಖುಷಿ ಆಯ್ತು ಜನ ಡೆನ್ನ ನಮ್ಮೂರು ಕಮ್ಮೇನ ಕೆಬಿ ಕೊರ್ದುಕೇನು ಪಾರ್ದನ ನಮಸ್ತೆ ದೋಸ್ತಲ ನಮ್ಮೈನಿಲ್ಲ ಬಂಟ್ ಸಂಘ RNS ವಿದ್ಯಾನಿಕೇತನ ಸ್ಕೂಲ್ ಸೊ ಮೂಲ ದಾದೊಂಡು ಇನಿ ನಮ್ಮ ತುಳು ಲಿಪಿ ಕ್ಲಾಸ್ ನಡಪರಂಡು ಸೊ ದಾದಾಪುರ ಈ ವ್ಲಾಗ್ ನಿಗಲೆ ತುಳು ಲಿಪಿ ಕ್ಲಾಸ್ ಏಪುರ ಬೈದರು ಏನಂದು ಮೂಲ ಏನೇನು ನಡಪುಣಂದು ನಿಗಲು ತೋರ ತಿಕ್ಕೊಂಡು ಓಕೆ ಲಾಸ್ಟ್ ಮುಟ್ಟ ಸುರುಕಾರ್ ನಮ್ಮ ನಮ್ಮಿನಂಚಿನ ದೈವ ದೇವರ ಆಟ ಗೋರಂದು ಅಂಚೆನೆ ಈ ನೆಲಾಟ ನೆಲೆ ಗಣಪತಿ ದೇವರ ಇನ್ನೊಂದು ಇನ್ನಿತ ಒಂಜಿ ಲೇಸ್ ನಮ್ಮ ಮುಂದುವರಿತಂದುಲ ಅಂಚೆನೆ ನಮ್ಮೊಟ್ಟು ರಣಜಿ ಬೇನೆರೈನ ಪುಷ್ಪ ರಾಕೇಶ್ ಮೇರ್ಲ ಉತ್ತರನೆಗಳು ಅಂಚೆನೆ ಗೌರವ ಸಲಹೆಗಾರರಾಯಿತು ಪುನಃ ನಿಧೀಶ್ ಶೆಟ್ಟಿ ಮೇರ್ಲ ಉತ್ತರನೆಗಳು ಅಂಚೆ ತುಳು ಲಿಪಿ ನಿರಂತರೈನ ಅನಿರುದ್ಧ ಶೆಟ್ಟಿ ಮೇರ್ಲ ವಿತರಣೆಗಳು ಅಂತಂದ್ರೆ ನಮ್ಮ ಗುರುಕಾರ್ಯಗಳ ವಿನಯ ಮನೆಯ ಮೇರ್ಲ ಹಾಸನಗಳು ಸುಳ್ಳು ಗಡ್ಡದ ಮುದಿಲುಡು ಜಗದ ಬರ್ಪಿ ಬರುಳುದಾನೆ ಬಯಲು ಸೀಮೆಡು ಜಯ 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 ತುಳುವ ಸೀಮೆ ಅಪ್ಪೆನಾಡುದು ಜಯದು ನಂಗು ಜನ್ಮ ಕೊಟ್ಟಿ ಪುಣ್ಯ ಭೂಮಿದು ಜಯ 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 ತುಳುವ ಸೀಮೆ ಅಪ್ಪೆನಾಡುದು ಅನ್ಸಾದ್ ನಮ್ಮಲ್ಲ ನಮ್ಮ ಭಾಷೆಗೆ ನಮ್ಮ ಭಾಷೆ ಎನ್ಮನೆ ಪರಿಚಯದ ಸೇರ್ದಿಜಿ ಬಂದು ಬೇಜಾರದ ವಿಷಯ ಕರಿನ ಮಸ್ತ್ ವರ್ಷ ದಿಂಜಿ ನಮ್ಮನ ಸಂಘ ಬಲೆ ತುಳು ಲಿಪಿ ಕಲ್ಪುಗ ಬಲೆ ತುಳು ಪಾತೇರ್ಗ ಪಂಡಿ ಕಜ್ಜನು ನಡಪ ಒಂದು ಬರುವುದು ಅಂಚನೆ ಇನಿ ಜೈ ತುಳುನಾಡ್ ರಿಜಿಸ್ಟರ್ಡ್ ಬೆಂಗಳೂರು ಮೊಕಲ್ನ ಮುತಾಲಿಕೆ ಬಂಟರ ಸಂಘ ಬೆಂಗಳೂರು ಮೊಕಲ್ನ ಸಹಕಾರದ ನಡಪಿನ ಇನಿತ ಬಲೆ ತುಳು ಲಿಪಿ ಕಲ್ಪುಗ ಅಂಚನೆ ಬಲೆ ತುಳು ಪಾತೇರ್ಗ ಲೇಸಿದು ಇನಿತ ಲೇಸನು ತುಡರರ್ಲಾದ್ರು ಉದೀಪನ ಮದ್ದಿನ ಶ್ರೀ ವಿಜಯ್ ಜೆ ಶೆಟ್ಟಿ ಹಾಲಾಡಿ
ಮಾನಾಲಿಗೆದ ಕಾರ್ಯಂತೇನು ಬಂಟರ ಸಂಘ ಬೆಂಗಳೂರು ಇದೇನು ಇರ್ತಿ ತಿರ್ತಿಡು ಮೋಕೆಡು ಸಂಘದ ಕಾರ್ಯಂತೆರಾಯಿನ ಅಕ್ಷಯ್ ಬಚ್ಚರೆ ಬಜ್ಜರಿ ಕೊರ್ದು ಅರೆನ್ ಎದುಕೊನೋಡು ಬಂದು ಕೇಳೋದಿಲ್ಲ. ಮಾನಾಲಿಗೆದ ಬೆನ್ನೆರೆಗ್ಲ ಅಂಚನೆ ಒತ್ತು ಪಾಲದ ಕುದಿನ ಕಣ್ಣೆರೆಗ್ಲ ಉಲ್ಪ ಸೇಡಿನಂಚಿನ ಮಾತ ತುಳುವ ಬಂದೆಗ್ಲ ಯಾರು ಸೋಲೆತಿ ಸ್ವಲ್ಪ ಸಂದೇಹ ಮತ್ತೊಂಬಲ್ಲ ಜಯಪುರ ಸಂಘಟನೆ 2014 ಉಂಡಾಯಿನ ಬೆಚ್ಚನೆ ತೀರ್ಥ ಲಟ್ಟ ಜಗಡರ್ನ ಕೂಟ ತುಳುನಾಡರ ಈ ಗನಗ ಪುದರಾತಲು ಯುವ ಸಮುದಾಯದ ತುಳುದಂಚಿ ಜಾಗೃತಿ ಮಲ್ಪನ ಸಲುವಾದ ಸಾಮಾಜಿಕ ಜಾಲತಾಣ ಬಾರಿ ಮನದ ತುಳುದ ವಿಚಾರಗಳನ್ನು ಪ್ರಚಾರ ಮಾಡುವುದು ಬರಬಹುದು. ತಾಂತ್ರಿಕ ವಿವಿಧ ಈ ಕಾಲುನ ಕಾಲಕ್ಕೆ ತಕ್ಕ ಗೋಲ ಪಂಪಲಕ ಯುವ ಸಮುದಾಯದ ಜಾಗೃತಿ ಪುಟ್ಟವನ ಹೆಚ್ಚಿನ ಎಂಕಲ ಮಲ್ಲ ಮಟ್ಟದ ಪ್ರಯತ್ನ ಮಾಡುತ್ತಿಲ್ಲ ನಾನು ಹ್ಯಾಶ್ ಟ್ವೀಟ್ ತುಳುನಾಡು ಅಭಿನಯದ ಮೂಲಕ ತುಳು ಹೋರಾಟವು ನನೊಂಜಿ ರೀತಿಯ ಮಜಲ್ ತಿಕ್ಕುನ ಕಾಡು ಆಮೆಗೆ ನಡೀತಿನ ತುಳು ಹೋರಾಟ ರಾಷ್ಟ್ರವ್ಯಾಪಿ ಸುದ್ದಿ ಅಂಡ್ ಹೋರಾಟಕ್ಕೆ ನನ್ನಲಾತ ತ್ರಾಣ ಬರ್ತದೆ. ಒಂದೇ ದಿನಟ್ಟು 4 ಲಕ್ಷ ಜನ ಟ್ವೀಟ್ ಮಾಡ್ತದ್ದು ತುಳುಕು ಮಾನವೀಯ ಬೋರ್ಡ್ ಅಂದ್ಕೊಂಡೆ. ಇನ್ನು ಮುಟ್ಟದ ರಾಜ್ಯ ಭಾಷೆದ ಕೊಟ್ಟು ಭರವಸೆ ನಟ್ಟು ಕೆಲವಾರು ಗಣ್ಯರ ಮಾನ್ಯರ ತುಳುಕು ಕಾನೂನಾತ್ಮಕ ಸ್ಥಾನಮಾನ ಬೋರ್ಡ್ ಬಂದು ಟ್ವೀಟ್ ಮಾಡ್ತದ್ದು ಸರ್ಕಾರಕ್ಕೂ ಒತ್ತಾಯ ಮಾಡ್ತೇವೆ. ತುಳು ಲಿಪಿನ ಮಾದರಿಗಳ ಕಲ್ಪನಾ ಕೆಲಸ ಅವರು ಪಂಪಿನ ಕ್ರಾಂತಿಕಾರಿ ದೂರದೃಷ್ಟಿದ ಪದ್ಧತಿ ಓದು ತುಳು ಲಿಪಿನ ಕಲ್ಪನಾಂಚಿ ಜೈ ತುಳುನಾಡು ಸಂಘಟನೆ ಬಿಡಾರದು. ಇಲ್ಲಿ ಕನಗ ಸುಮಾರು 50 ಮಿತ್ ಆಫ್ಲೈನ್ ಕ್ಲಾಸ್ 300 ಮಿತ್ ಆನ್ಲೈನ್ ಕ್ಲಾಸ್ ಅಂಚೆ ನಮ್ಮ ತುಳುನಾಡು ಸಂಘದ ಮುಖಾಂತರ ಕೋರ್ಪನ ಕೆಲಸ ಮಾಡ್ತದ. ಇಲ್ಲಿ ಕನಗ ನಮ್ಮ ಸುಮಾರು 250 ಮಿತ್ ತುಳು ಲಿಪಿ ಟೀಚರ್ಸ್ ಹಾಗೂ ಉಲ್ಲೇಖ ಪಂಪಿನ ಪೆರ್ಮೆ ಸುಮಾರು 20,000 ಮಿತ್ಲ ತುಳು ಲಿಪಿ ಕಲ್ತುದೇ ಪಂಪಿನ ಪೆರ್ಮೆ ನಮ್ಮವು. ತಾಂತ್ರಿಕ ಯುಗದ ಕಾಲ ಈ ಕಾಲಡು ತುಳು ಒರಿಯಡು ಪಂಪಿನ ಬೊಬ್ಬೆ ಮಾತ್ರ ಇವಂದೆ ತುಳು ಭಾಷೆಯ ಡಿಜಿಟಲ್ ಮಾಧ್ಯಮ ಒರಿಪಾವನ ಕೆಲಸ ಅವರ ಪಂಪಿನ ಉದ್ದೇಶ ಇವತ್ತು ಜೈ ತುಳುನಾಡು ಸಂಘಟನೆ ಭಾರಿ ಮಲ್ಲ ಪ್ರಯತ್ನ ವಿಚಾರಿಸಿದೆ. ಜೈ ತುಳುನಾಡು ಸಂಘಟನೆ ತುಳು ಬರವ ಪಂಪಿನ ಫಾಂಟ್ ಬಿಡುಗಡೆ ಮಾಡ್ತಿದೆ. ಭಾರಿ ಸುಲಭದ ತುಳು ಲಿಪಿನ ಡಿಜಿಟಲ್ ಮಾಧ್ಯಮ ಬರಬಲಕ್ಕಾಂಡು ಇದು ಕೋರದ ಕೆಲಸಗಳು ಈ ಗಂಟಲು ಮುಲ್ಪ ಕೊಡುಗೆಲ್ ಕೊರ್ಪುನ ಪಂಪಿನ ನಮ್ಗೆ ತಿಳಿಯುನಾಡೇನಂಚ ವಿಚಾರ. ಆದ್ರೆ ತಂದೆ ತುಳು ಲಿಪಿಗೆ ಸಂಬಂಧಪಟ್ಟಿನ ತುಳು ಲಿಪಿನ ಬೇತೆ ಬೇತೆ ರೂಪಗಳು ಬರೆಪನ ತುಳು ಮಂದಾರ ಮಲ್ಲಿಗೆ ಪಂಪಿನ ತಂತ್ರಾಂಶದಿಂದ ಈ ಸಂಘಟನೆ ಬಿಡುಗಡೆ ಮಾಡ್ತಾರೆ. ಜೈ ತುಳುನಾಡು ಸಂಘಟನೆ ನೊಣಂಜಿ ಮಲ್ಲ ಪಜ್ಜ ಕೊಪ್ಪರಿಗೆ ಆನ್ಲೈನ್ ತುಳು ಕನ್ನಡ ಇಂಗ್ಲಿಷ್ ಡಿಕ್ಷನರಿ ಅಳಿದು ಕೋಳಿನ ಕೋಪನ ಒರಿಜಿನ ತುಳು ಪದಗಳನ್ನು ಸಂಗ್ರಹ ಮಾಡ್ತದ್ದು ತುಳು ಅರ್ಥನ ತೆರಿಯನ ಕಸದ ಕೊಪ್ಪರಿಗೆ ಪಂಪಿನ ಡಿಕ್ಷನರಿ ಬಿಡುಗಡೆ ಮಾಡ್ತಾರೆ. ಮಾತಾ ತುಳುಗಡ ಎಂಕನ ಅರಿಕೆ ಬಂಡ ಈ ಡಿಕ್ಷನರಿ ಕೆಲಸ ಇದು ಎಲ್ಲರಿಗೂ ಮುಗಿನವರ್ತದೆ. ನಿರಂತರ ಅವಂದು ಪುನಃ ನಿಗಲಿಗೆ ಗೊತ್ತಿತ್ತಿನ ಪದಗಳು ಈ ಡಿಕ್ಷನರಿಗೆ ನಿಗಲು ಸೇರಾವಳಿ ನಿಗಲಿನ ಪದವನ್ನು ಎಂಕನ ಡಿಕ್ಷನರಿ ಟೀಮ್ ಸರಿ ಉಂಡ ಬಂದು ಡಿಕ್ಷನರಿಗೆ ಸೇರವನ ಕೆಲಸ ಮಾಡ್ಕೊಂಡು ಮಾತನ್ನ ಸಾಕಾರನು ಈ ಪೋರ್ಕುಲು ಎಂಕುಲು ಕೇನೊಂದುಲ್ಲ ಕೇನಸಿರಿ ಪಂಪಿನ ತುಳು ಲಿಪ್ಯಾಂತರ ತಂತ್ರಾಂಶನು ಕನ್ನಡ ಅರ್ಥದಿಂದ ಮಲಯಾಳಂ ಇಂಗ್ಲಿಷ್ ಬರೆಯಿನ ತುಳು ಪದಕಗಳಿಂದ ತುಳು ಲಿಪಿ ಬರೆದುಕೊಳ್ಪನ ತಂತ್ರಾಂಶನ ನಮ್ಮ ಕೂಟ ಬಿಡುಗಡೆ ಮಾಡಿದ್ರು. ತುಳು ಭಾಷೆ ತಿರಿಯಂದಿನ ಗಳಿಗೆ ತುಳು ಭಾಷಾ ಕಲ್ಪನ ಸಲುವಾದ ತುಳು ಬರವು ಸರು ಪಂಪಿನ ಆಯನು ನಮ್ಮ ಕೂಟ ಸಂಘಟನೆ ಆಪ್ ನಮ್ಮ ಸಂಘಟನೆ ಬಿಡುಗಡೆ ಮಾಡಿದ್ರು. ಅಂಚನೆ ಇಂಚಿಪದ ದಿನಟ್ಟು ಟೆಲಿ ಬರೋ ಪಂಪಿನ ಆಪ್ ಅನ್ನ ಬಿಡುಗಡೆ ಮಾಡಿದ್ರು. ಈ ಸಂಘಟನೆ ತುಳು ಲಿಪಿತ PNG ಟಿಪ್ಪಣಿಗಳಿಗೆ ಭಾರಿ ಸುಲಭದ ಕೆಲಸ ಮಾಡಿಕೊಟ್ಕೊಂಡು ಈತೆ ಅರ್ಥಂದೆ ತುಳು ಪಾತ್ಯರ್ಗ ತುಳು ಪಾತ್ಯರ್ಗ ಅವರ ಪಂಪಿನ ತುಳು ಭಾಷಣ ಕಲ್ಪನಾ ಕೆಲಸ ಎಂಕುಲು ಶುರು ಮಾಡ್ತದ. ಸದ್ಯ 2 ಕ್ಲಾಸ್ ನಡೀತದೆ. ಎಟ್ಟೆ ಉಮ್ಮದಿಗರ್ಗಲ್ಲ ನಮಗೆ ದಿಕ್ಕೊಂದು ಅಂಚನೆ ತುಳು ಬರೋದ ಐಸಿರ ಪಂಪಿನ ವಸ್ತ್ರಗಳನ್ನ ಬಿಡುಗಡೆ ಮಾಡ್ತಾರೆ. ತುಳು ಮೋಗದ ಬಂದಲೆ ತುಳುನಾಡ ಆಚಾರ ವಿಚಾರ ಸಂಸ್ಕೃತಿ ಒಯ್ಯೋಣ ತುಂಬದ ಕಟ್ಟುಪಾಡಿನ ಉಳಿಕೊಂಡು ಆಧುನಿಕ ಯುಗದೊಟ್ಟಿಗೂ ತುಳು ಭಾಷೆಯ ಬಲಿಪಾನ ಅಂಚಿನ ಈ ದಿಟ್ಟು ನಮ್ಮ ಮಾತ ಜಾಗೃತಿ ಅವರು ತುಳು ಭಾಷೆಗೆ ಸಂವಿಧಾನದ ಮಾನ್ಯತೆ ಕೊಡು ಜೈ ತುಳುನಾಡು ಸಂಘದ ಪ್ರಮಾಣ ನಿತ್ಯ ನಿರಂತರವಾದ ರೂಪಣಂದು ಎನ್ನ ಪ್ರಸ್ತಾವ ನುಡಿಗೆ ಚಿಕ್ಕಲಿದ್ದಾರೆ. ಸುಮ್ಮನೆ ಸತೀಶ್ ಶೆಟ್ಪಾಲ್ ಅವರು ಬೆಂಗಳೂರಿನಲ್ಲಿ ಪ್ರಾರಂಭ ಮಾಡಿದ್ರು. ಸತೀಶ್ ಶೆಟ್ಪಾಲ್ ಅವರ ಕರೆದು ನೀವೇ ತಿಳಿಸ್ತದೆ. ನಾವು ಮಾಡಿದ್ವಿ ವರ್ಷ ಆ ದಿನ 800 ಜನ ಅವ್ರ ಹೆಸರು ಬರಲಿ ಕಲ್ತಿದ್ರು ನನ್ನನ್ನು ಸೇರಿ ತುಳುಲಿಪಿ 800 ಜನ. ಅದಾದ್ಮೇಲೆ 2016ರಲ್ಲಿ ಸಮಾಗಮ ಅಂತ ಒಂದು ದೊಡ್ಡ ಕಾರ್ಯಕ್ರಮ ನಾವು ಮಾಡಿದ್ವಿ ಬೈಂದೂರು ಟು ಬದಿಯಡ್ಕ ಅಂತ. ಆ ಕಾರ್ಯಕ್ರಮದ ಮೂಲಕ ನಾವು ರಾಜ್ಯ ಸರ್ಕಾರಕ್ಕೆ ಕೊಟ್ಟದ್ದು ಒಂದೇ ಬೇಡಿಕೆ, ತುಳುವನ್ನ 8ನೇ ಪರಿಚಯಕ್ಕೆ ಸೇರಿಸಬೇಕಂತ.
ಅಂದ್ರೆ ಹಂತ ಹಂತವಾಗಿ ಇದನ್ನ ಈ ಪ್ರಯತ್ನಗಳಲ್ಲೆಲ್ಲ ನಾವೆಲ್ಲ ಭಾಗಿಯಾದವರೇ. ಹಾಗೆ ಜೈ ತುಳುನಾಡು ಬೆಂಗಳೂರು ಸ್ವಾಗತ್ ಹೋಟ್ಲಲ್ಲಿ ಪ್ರಾರಂಭ ಆಗಿತ್ತು ಪ್ರಪ್ರಥಮವಾಗಿ. ಯಾಕಂದ್ರೆ ನಿತೀಶ್ ಅಂದ್ರೆ ನಮ್ಗೆಲ್ಲ ಅಣ್ಣ ತಮ್ಮಂತರ ನಾವೆಲ್ಲ. ಆ ಕಾರ್ಯಕ್ರಮಕ್ಕೆ ನಿಮ್ಮ ಜೈ ತುಳುನಾಡು ಇಡೀ ಊರಿನ ಎಲ್ಲ ತಂಡದವರಾದಿನ ಬಂದಿದ್ರು. ಸ್ವಾಗತ್ ಹೋಟ್ಲಲ್ಲಿ ಅರ್ಧ ದಿನ ಈ ಒಂದು ಸಂಸ್ಥೆಯ ಆರಂಭದಲ್ಲಿ ನಾವೆಲ್ಲ ಇದ್ದವರು. ನಾವು ಅಲ್ಲಿಂದ ಇವತ್ತಿನವರೆಗೆ ಜೈ ತುಳುನಾಡಿನ ಒಂದು ಕಾರ್ಯಕ್ರಮವನ್ನು ಸಹ ಮಿಸ್ ಮಾಡ್ಕೊಂಡಿದ್ದೆ ಇಲ್ಲಿವರೆಗೆ. ಮುಂದೂ ಸಹ ನಾವು ಮಿಸ್ ಮಾಡ್ಕೊಳ್ಳೋದಿಲ್ಲ. ಈ ಸಂಸ್ಥೆ ಜೊತೆ ಈ ಕೆಲಸದ ಜೊತೆ ಖಂಡಿತ ಇದ್ದೇವೆ. ಯಾಕಂದ್ರೆ ಸಂಸ್ಥೆಗಳು ಕಾರ್ಯಕ್ರಮಕ್ಕೆ ಮಾತ್ರ ಮೀಸಲಾಗಬಾರ್ದು. ದರ್ ಶುಡ್ ಬಿ ಟ್ಯಾಂಜಿಬಲ್ ಬೆನಿಫಿಟ್. ಆ ಕೆಲಸ ನೀವು ಮಾಡ್ತಾ ಇದ್ದೀರಿ. ಯಾವಾಗಲೂ ನಿಮ್ ಜೊತೆ ಇದ್ದೇವೆ. ನೀವು ಎಲ್ರಿಗೂ ಒಳ್ಳೇದು ಮಾಡ್ಲಿ. ಗಾಡ್ ಬ್ಲೆಸ್. ಥ್ಯಾಂಕ್ ಯು ಸೋ ಮಚ್. ತುಳುಲಿಪಿದ ವಿಶೇಷತೆ ನಮ್ಮದು ಕನ್ನಡ ರೈಟ್ ಸೈಡ್ ಬರೋಂಗೊಪ್ಪ ತುಳುಲಿಪಿಟ್ಟು ನಮ್ಮ ಲೆಫ್ಟ್ ರೈಟ್ ಸೈಡ್ ಬರೋದು ಜೋಕ್ಲೆ ಬಾರಿ ಐತೆ ಥಿಂಕಿಂಗ್ ಪವರ್. ನಮ್ಮ ಥಿಂಕಿಂಗ್ ಪವರ್ ಇಂಪ್ರೂವ್ ಮಾಡ್ಕೊಂಡು ಜೋಕ್ಲೆ ಜಾಸೆ ಲೆಫ್ಟ್ ಸೈಡ್ ಬರ್ಕೊಂಡು ಮತ್ತೆ ಸ್ಟೂಡೆಂಟ್ಸ್ ಒಬ್ಬನಿಗೆಲ್ಲ ಕಲ್ಪನೆ ಈಸಿ ಆಗ್ಬೋದು. ಓಂ ಅಕ್ಕಮ್ಮ ನಮ್ಮೈತೆ ಓಂ ಕಳಿಸುವತ್ತೆ ಹಿಂದೂ ಸಂಪ್ರದಾಯಗಳು ಬನ್ನಂಜೆ ಗೋವಿಂದಾಚಾರ್ಯ ತಮಾಷೆ ಬರ್ತಾರೆ. ಓಂ ಬರೀಪಿನ ಸಾಮ್ಯತೆ ಉಂಡು ಓ ಬಕ್ಕ ಮಾತು ನಮ್ಮ ಹೂ ಕಳಿಸುವ ಭಾರತ ದೇಶಗಳು ಐಕ್ ಸಾಮ್ಯತೆ ಉಂಡು ಒಂದು ಬಂದ್ಪೇರು ಓ ಬಕ್ಕ ಮಾ ಸೇರ್ದು ಓಮು ಕಾಲಕ್ರಮೇಣ ಓಂ ಒಂದು ನಮ್ಮ ಇಂತ ಬರೀಪಿನ ನೇತ ಬಗ್ಗೆ ಒಂದು 2 ನಿಮಿಷ ಫಲಕ ಕೊಡ್ಪೆ. ತುಳುನಾಡ ದೈವ ದೇವರೇನು ನೆನತೊಂದು ನಮ್ಮ ಗ್ರಾಮದೊಡೆ ಮುಪ್ಪದ ಗಣೇಶರೇನು ಸುಗಿತೊಂದು ತುಳು ಬರೋದು ಐಸಿರ ಪಂಪಿನ ಒಂಜಿ ಕೇನದ ತುಡಾರ್ ಬಂತೇರು. ಸುಮಾರು ಜನ ಪಂಡೇರು ನೆಕ್ಸ್ಟ್ ನಿಗಲು ಓ ಬುಟ್ಟರೆಂದು ಪಲ್ಲೆ ಅನ್ಪೇರು. ಅಂಚಿನ ಆತ ಒಂಜಿ ಇನ್ಫಾರ್ಮೇಶನ್ ಒಂಜಿ ಐತ ಬಗ್ಗೆ ಮಾಹಿತಿ ನಮ್ಮ ಈ ಬುಕ್ ಗೊತ್ತಾ ನಿಗಲು ತೂದುಪ್ಪರ್ ಮುಲ್ಪ. ಓಕೆ ಒಂಜಿ ಬೇಜಾರದ ವಿಷಯ ಒಂಜಿ ಖುಷಿತ ವಿಚಾರ ಉಂಟು. 2,000 ಬುಕ್ ಸೇಲ್ ಆಗ್ತದೆ ಮಾರ್ಕೆಟಿಂಗ್ ಆಗ್ತದೆ ಪೈಸರ್ತಿ ಬಟ್ ಮಾತ ಮೂಲಿತ್ತಿನಾಗೆಲ್ಲ ಓಪನ್ ಮತ್ತು ಪೂರ ಬೇತೂತಾರೆ ಅಂತ ಬಂದು ಅನುಮಾನ ಉಂಟು. ಬಂಡ ಕೆಲವೊಂದು ಕ್ವಶನ್ ಬುಕ್ಕುಡು ಉಂಟು ತೂಪುಜೇರ ನಮ್ಮ ಸುಮಾರು ಕೇಳೊಂದು ಉಪ್ಪನಾಗ ಡಿಜಿಟಲ್ ಲೆಂಚ ತುಳು ಯೂಸ್ ಮಾಡ್ಕೊಂಡು ಇಂಚಿನ ವಿಚಾರಗಳು ಐಟಸ್ ನಾನು ಒಂಜಿ 2 ನಿಮಿಷ ಮಾಹಿತಿ ತೊಂದಿನಿ ಜಾಸ್ತಿ ಹೊತ್ತಿಗೆ ತೊಂದಿನಿ. ಈಗ ಫಸ್ಟ್ ಪೇಜ್ ಇರ್ತೀವಿ ಅಂದ್ರೆ ನೆಟ್ ಒಂಜಿ ಪಾಡ್ತಾರೆ ಅವಾರ್ಡ್ ತೆಗೆದಿನ ಪಾಡ್ತಾರೆ. ಜೈ ತುಳುನಾಡು ಒಂಜಿ ಪೆರ್ಮೆದ ವಿಷಯ ಬಂಡ ನಾವು ಒಂಜಿ ತುಳು ಸಾಹಿತ್ಯ ಅಕಾಡೆಮಿ ಅವಾರ್ಡ್ ತೆಗೆದ ಐತ ಬಗ್ಗೆ ಪಾಡ್ತೇವೆ. ಮೂಲು ನಿಗಲ್ಲ ಗೊತ್ತು ತುಳುನಾಡ ಪದ ನಮ್ಮ ಕಳಿಸುವ ಇದಲ್ಲ ಅವೆಲ್ಲ ಒಂಜಿ ನಮ್ಮ ಏನ ಬಂಡ ಒಂದು ಬುಕ್ ಬತ್ತೊಂಡಾಡ ನಿಗಲು ತುಳುನಾಡ ಪದ ಪಾಕಿಸ್ತಾನ ಪನ್ನೊಂದು ಪದ ನಾವು ಉಂಟು ನಮ್ಮಲ್ಲೈತೆ ಇಂಚ ರಾಷ್ಟ್ರಗೀತೆ ನಾಡಗೀತೆ ಪಂಪ ಅಂಚ ನಮ್ಮ ತುಳುನಾಡ ಗೀತೆಲ್ಲ ಒಂಜಿ ಪಂಡ ಬಾರಿ ಐತೆ. ಬೊಕ್ಕ ನೆಟ್ ನಮ್ಮ ಎಡ್ಡೆ ಪುದ ಪಾತೆ ರೌಪುರ ಉಂಡು. ಬೊಕ್ಕ ಉಂಡು ಜೈ ತುಳುನಾಡು ಮಂದಿನ ಸಾಧನೆ ಪ್ರಾಸ್ತಾವಿಕ ಆದ ಪಂಡೇರು ನಮಕ್ ಮಾತ ಗೊತ್ತು ಪೂಜಿ ದೇಪಂಡ ನಮ್ಮ ನನಾತ್ ಜನಕ್ ನೆತ್ತ ಬಗ್ಗೆ ತೆರಿಪೌಂದು ಪೋಂಡ ಅದದ ತುಳು ಭಾಷೆ ತುಳು ಲಿಪಿ ಬುಲೆತಿಲು ಸಾಧ್ಯ ಐತ ಬಗ್ಗೆ ಮಾಹಿತಿ ಇಟ್ಟು ಬೊಕ್ಕ ತುಳು ಲಿಪಿತ ಪರತೀರಿ ತುಳು ಲಿಪಿತ ಇತಿಹಾಸ ಗೊತ್ತುಪ್ಪೋಡು ದೇಪಂಡ ನಮ್ದು ಕೋಗಿ ಕಟ್ಟೊಂಬರ್ಪೇರು ಒಂದು ತುಳು ಲಿಪಿ ಅಂದ ಅತ್ತ ಒಂದು ಬೇತ ಲಿಪಿ ಅಂತ ಅಂದ್ರೆ ನಮಗ್ ಗೊತ್ತಿತ್ತಿಲ್ಲ ನಮ್ಮ ದೈನೋಡ್ ಪಂಡೆ ಹಾಕೊಂಡು ಇದನ್ನ ನಮಗೆ ಒಂದು ಮಾಹಿತಿ ಲಿಪಿ ಕಲ್ತು ಮಾಹಿತಿ ಇರ್ತದೆ ಅಂಚ ಐತ ತುಳು ಲಿಪಿತ ಮಾಹಿತಿ ಎಲ್ಲ ಲಾಯಕ ಕೊಡ್ತುಂಡು. ಬೊಕ್ಕ ನಿಗಲಿ ಸ್ವರ ವ್ಯಂಜನ ಅಂತ ಕ್ಲಾಸ್ ಕಲ್ಪಾವೆ ಐತ ಬಗ್ಗೆ ಅಂತ ಜಾಸ್ತಿ ಮಾಹಿತಿ ಕೊಡ್ತೀವಿ. ಬೊಕ್ಕ ಎಕ್ಕಡ ಪಲ್ಲೆ ಹಾಕ್ಯಾರೆ ಓಂ ಧಾರ್ಮಿಕ ಹಿನ್ನೆಲೆ ಪುನ ಓಮುಗು ಸಾಮ್ಯತೆ ಉಂಡು ಅಲ್ಲಿ ಬರದೇ ಇರ್ತದೆ ಓ ಬಕ್ಕಮ ಅವು ನಮಗ್ ತುಳು ಲಿಪಿಗ ಕನೆಕ್ಷನ್ ಪೇರ್ಬೋದು ಒಂದು ಪೆರ್ಮೆದ ವಿಷಯ ಅವೇ ಐತ ಬಗ್ಗೆ ಮಾಹಿತಿ ಕೊಡ್ತುಂಡು. ಬೊಕ್ಕ ಒಂದು ಪೂರ ಸ್ವರ ವ್ಯಂಜನ ಕುಣಿತಾಕ್ಷರ ಪೂರ ಕಂಡ್ರೆ ಪೂಜಿ ವಾರ ಗಿರ ಪೂರ ನಿಗಲಿ ನೆಟ್ ದಿಕ್ಕುಡು ತುಳು ನಂಬರ್ಸ್ ಉಂಡು. ಓಕೆ ಆ ನೆಟ್ ತುಳು ತಿಂಗೊಲ್ಲ ಉಂಟು ತುಳು ಲಿಪಿಟ್ ಇಂಚ ಬರಪೇರಿ ತುಳು ತಿಂಗಳು ತುಳು ಕ್ಯಾಲೆಂಡರ್ ಉಂಟು ಓಟ್ರ ಗೆತ್ತೋನಲ್ಲಿ ಸ್ವಲ್ಪ
ಖಾಲಿ 30 ರೂಪಾಯಿ ಆತೆ. ಸೊ ಐತ ಬಗ್ಗೆ ಎಲ್ಲ ಮಾಹಿತಿ ಲಾಯ್ಕ್ ಕೊಡ್ತೇನೆ. ಬೊಕ್ಕ ತುಳುಟು ಒಂಜಿ ವಿಶೇಷತೆ ಪಂಡ ತುಳುಟು ನಮ್ಮ ಉಚ್ಚಾರಣೆ ಮನ್ಪುವ ಬರ್ಪೆ ಬೋಪೆ ಗೆರ್ಪೆ ಬರ್ರೆಗ್ ಪರ್ರೆಗ್ ಇಂಚಿನ ಪದಕುಲೇನು ನಮ್ಮ ನಾರ್ಮಲ್ ಆಗಿ ಕಳಿಸುವಾಗ ಇಂಗ್ಲಿಷ್ IST ಕಳಿಸುವ ಅಂಚೆ ಐತನ ಬಗ್ಗೆ ಲಾಯ್ಕ್ ಮಾಹಿತಿ ಕೊಡ್ತೇನೆ. ಓಕೆ ಒಂಜಿ ನಮ್ಮ ಬೇಜಾರದ ವಿಷಯ ಪಂಡವೆ ಕೈಯಾರ ಕಿಂಜಾರ ಬಂದಿನ ಅಂಚಿ ತಮಿಳೇರಿ ಇಂಚಿ ತೆಲುಗೇರಿ ಎಂಚ ಕನ್ನಡ ಮೆರೆಪೇರು ಕಣ್ಣೆದುರೆ ಕೇರಳ ಕೆಲಪೋದು ಎನ್ನ ತುಳುನಾಡು ಕುಲಿಪು ಎನ್ನ ತುಳುನಾಡು ಕುಲಿಪೇರೆ ಕಾರಣ ನಮ್ಮನೆ ಬೇತಗಲೆ ದೂಷಿಸ ಪ್ರಚಾರಕ್ಕೆ. ಸೊ ಐತ ಬಗ್ಗೆ ಬೊಕ್ಕ ತುಳು ಉದಾರ ಮುಂದೊಂದು ಮಾತ್ರ ನಮ್ಗೊಂದು ವಿಚಾರ ಬರೋದಿತ್ತಿನ ವಿಷಯ ಈಗ ಪೂರ ಊದ ಉದಾರನು ಆ ಒಂದು ಆತನು ಸುಮಾರು ಉದಾರ ಇದೆಲ್ಲ ನೆಟ್ ಮಾಹಿತಿ ಉಂಟು. ಇಂಜಪ್ಪ ಕಟಪಾಡಿ ಅವೇನು ಬಂಧನಪುರಂ ಅಂತ ಬಿಡಾಡ್ತೇವೆ. ಕಟಪಾಡಿದ ಮೀನಿಂಗ್ ಬೇಕ ಐಕೆ ಕನ್ನಡ ಟ್ರಾನ್ಸ್ಲೇಟ್ ಬಂಧನಪುರ ಕಾಪುನು ರಕ್ಷಣಾಪುರಂ ಅಂತ ಬಿಡಾಡ್ತೇವೆ. ನನ್ನ ದುಂಬಗ ಎಂಕನು ಎನ್ನ ಊರು ಕೊಡ ಊರು ಬಿಂದಿಗೆಪುರಂ ಅಂತಾರೆ. ಅಂಚೆ ಹುಟ್ಟಪಾಡಿ ದೇವರಿಗೆ ಗೊತ್ತು. ಸೊ ಅಂಚೆ ಅವೆಲ್ಲ ನಮ್ಗೆ ಉಂಟಾಗಿಡ ಇನ್ನು ನಮ್ಮ ಏನು ಒಂದು ಊರ್ದ ಉದಾರ ಚೇಂಜ್ ಆಗ್ತೀನಿ ನಂದು ತೊಂದರೆ ಐತಿಂದು ನಮ್ಗೂ ನಂಬಗಲೇ ನಮ್ಮ ಬೇತಗಲೇ ಪ್ರಯೋಜನ ಹೆಚ್ಚಿ. ಓಕೆ ನಮ್ಮಗನೇ ತಪ್ಪು ಪೊಕ್ಕ ನೆಟ್ಟು ಬಲೇಂದ್ರ ಲೆಪ್ಪು ಅವನ ಮಾಹಿತಿ ಉಂಟು ಪೊಕ್ಕ ಹೆಚ್ಚಿನ ಗೊತ್ತಿದ್ದಿ ನಮ್ಮ ಅದು ಸ್ವತಂತ್ರ ದಿಕ್ಕಿಗೆ ಏನ್ ಮಾತ್ರ ಹೊರಮುಜಾರ ಐತ ಬಗ್ಗೆ ಸರಿಯಾದ ಮಾಹಿತಿ ಕೊಡ್ಕೊಂಡು ಪೊಕ್ಕ ಆರ್ಟಿಕಲ್ ಉಂಟು ನೆಟ್ ಕನ್ನಡ ಕೊಡ್ಕೊಂಡು ತುಳು ಪೊಕ್ಕ ನೀರೇ ತೆರೆದುಪ್ಪು ತುಳು ಲಿಪಿ 2001 ಪೊಕ್ಕ ನಮ್ಮ ಮಾಹಿತಿ ಬರ್ತೀನಿ. ತುಳು ಲಿಪಿ ಇರ್ತದೆ ಆಯ್ತಾ ಬಗ್ಗೆ ವಿಶ್ಲೇಷಣೆ ಮತ್ತು ಮೇಲೆ ಮಸ್ತ್ ಅವಮಾನಪುರ ಮಂದಿ ಒಂದಿಗೆ ಕಾಲ ಕಲಸಜ್ಜೆ ದೇಶ ಬಂದ್ಕೊಂಡು ಡಾಕ್ಟರ್ ವೆಂಕಟರಾಜ್ ಕುಳಿತಾರೆ ಅಂಚೆ ಅವ್ರನ್ನ ಹುಟ್ಟು ಬರ್ಬೋದು ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಲಿಪಿ ದಿನಾಂಕ ಬಂದದ ಆಯ್ತ ಬಗ್ಗೆ ಮಾಹಿತಿ ಕೊಡ್ಕೊಂಡು. ಓಕೆ ಪಕ್ಕ ಸಂಬಂಧದ ಬಗ್ಗೆ ಮಾಹಿತಿ ಉಂಟು ದಿಕ್ಕುಲು ಪಕ್ಕ ಅಮರ ಸುಳ್ಯ ಕ್ರಾಂತಿ ಅಂಚೆನೆ ಸುಮಾರು ಮಾಹಿತಿ ಉಂಟು. ಒಂದು ಮೈನ್ ಆಗಿ ಕೊಡುತ್ತೆ PNG ದೇವಣ್ಣ ನಮಗೆ ಐತ ಬಗ್ಗೆ ಮಾಹಿತಿ ಕೊಡ್ತೇವೆ. ಇನಿ ಕೊಡು ಉಪನ್ಯಾಸ ನಮ್ಮ ಎಡಿಟಿಂಗ್ ಆಪ್ ಕಳಿಸುವ ಐತ ಬಗ್ಗೆ ಎಲ್ಲ ಮಾಹಿತಿ ಉಂಟು. ಅವೇನು ಇಂಚ ಕಳಿಸೋಳಿಗೆ ಈ ಮ್ಯಾಪಿಂಗ್ ಅವೇನಿಗೆ ಆನ್ಲೈನ್ ಕ್ಲಾಸ್ ಟೀಚರ್ಸ್ ನಗಲೆ ಪಂಡು ಕೊಡ್ಬೋದು ಅವತ್ತು ಅಂದ್ರೆ ನೆಟ್ಟನಿಗೆ ಡಿಜಿಟಲೈಸೇಷನ್ ಕೊಡು ಇನ್ನೇನು ಕಲ್ತ್ಕೊಂಡಾಡ ಈಗಲೆಗ ಒಂದು ಗೇರಸಿರಿ ಉಂಟು jaytulna.in ಹೋಗಿ ಗೇರಸಿರಿ ಪರಿಯಾಡ ಈಗ ಕನ್ನಡ ನಿಗಲ ಮುಂದಾರ ಬರಡ ತುಳು ರಿಪೀಟ್ ಮಾಡ್ಕೊಂಡು ಏರೆಲ್ಲ ತುಳು ಲಿಪಿ ಗೊತ್ತಿಜ್ಜಿ ಅರ್ಧಂಬರ್ಧ ಗೊತ್ತು ಧೈರ್ಯ ಐತಿ ಪಂಡ ಐದು ಟೈಪ್ ಅಂತ ಬರ್ಕೊಂಡು ಅವೇನೊಂದು ಎಂಚ ಕಳಿಸೋದು ಆನ್ಲೈನ್ ಲಿಂಕ್ ಪೂರ ಕೊಟ್ಬಿಡಿ ಇಂಜಿನಿಯರಿಂಗ್ ನಾಡೋರಲ್ಲಿ jaytulna ಸರ್ಚ್ ಪರಿಯಾಡ ಗೇರಸಿರಿ ಐದನಿಗೆ ಕೊಟ್ಟು ಕನ್ನಡೋಡು ಈಗಿನ ಮಲಯಾಳಮೋಡು ಈಗಿನ ಹಿಂದಿಡು ಬರೆಯಾಡ ಈಗ ತುಳು ರಿಪೀಟ್ ತೋಜೋಡು ಅದನ್ನ ಕಲ್ತಿನ ಧೈರ್ಯ ಬರ್ಕೊಂಡು ಕನ್ನಡ ಹೆಚ್ಚಿನಾಗಲೇ ಗೊತ್ತುಂಡು. ಬಾಂಬೆದಾಗಲೇ ಕನ್ನಡ ಗೊತ್ತುಕೊಂಡು ಹಿಂದಿ ಗೊತ್ತುಕೊಂಡು ಕೇರಳ ನಮ್ಮ ಕಾಸರಗೋಡು ಗೊತ್ತುಂಡು ಎಂಚಲ್ಲ ಅಲ್ಪ ನಮ್ಮದು ಮಲಯಾಳಂ ಗೊತ್ತುಕೊಂಡು ಅಂಚೆ ಮೂಜಿ ಲಿಪಿಗೆ ತರ್ಜುಮೆ ಮಾಡ್ತಿದ್ದು ಕಲ್ಪೆ ಹಾಕೊಂಡು ಈ ಮೂಜಿ ಲಿಪಿ ಆಲ್ಮೋಸ್ಟ್ ತುಳುವೇರೆ ಗೊತ್ತುಂಡು. ಓಕೆ ನೆಕ್ಸ್ಟ್ ಚಾರ್ಟಲ್ ಉಂಟು ಸ್ವಲ್ಪ ಮಾತೆಲ್ಲ ಈ ಬುಕ್ ಕಾಯಿ 100 ರೂಪಾಯಿ ಮಾತೆಲ್ಲ 2 ಬುಕ್ ಗೆತ್ತೊಂದು ಜಡಿ ನೀಟ ಗೆತ್ತೊಂಪೋಲಿ ಇಲ್ಲಿ ಗೆತ್ತೊಂದು ಒಂದೇನು ಗಡಿಸೋಡೊಂದು ಭಿನ್ನಪ್ಪ ಲಾಸ್ಟ್ ಪೇಜ್ ನಮ್ಮ jaytulna ಮೆಂಬರ್ಶಿಪ್ ಹಾಕೊಂಡ ಒಂದು ತುಳು ಲಿಪಿ ಕೋಟಿಗೀತ ಲೇಖನ ಎಕ್ಸಾಮ್ ಅಂತ ಐತ ಬಗ್ಗೆ ತುಳು ಭಾಷೆ ತುಳು ಲಿಪಿ ಕಲ್ಪುಣ ಪೂರ ಮಾಹಿತಿ ಉಂಟು ಐದೊಟ್ಟು ಪಣವುದಲ್ಲ ಉಂಟು ಸ್ವಲ್ಪ ಇನಿ ಮುಲ್ಪ ಇಪ್ಪುನ ಕಲ್ಪದಿಲು ಪಂಡ ಟೀಚರ್ಸ್ ಕಲ್ಪಾರ್ಥಿಲಿಗೆ ಪಂಡ ಸ್ಟೂಡೆಂಟ್ಸ್ ನಗಲಿಗೆ ತುಳು ಭಾಷೆ ಬಗ್ಗೆ ತುಳು ಲಿಪಿದ ಬಗ್ಗೆ ಕಲ್ಪಬೇಕು ಇಲ್ಲ ಅಂಚಸ್ಟಾದ ಆ ಮಾತ ಕಲ್ಪದಿలని ಯಾನು ನಿಕರ್ಮೆಗೆ ಅಗ್ಲಗಲಗಲ ಹೊಲಬು ಕೊರಡು ಬಂದು ಕೇಳುವೆ ಏರ್ಮುರೆಗೆ ಕಲ್ಪವರೆಗೂ ಕಲ್ಪ ಲಿಪಿ ಬೊಕ್ಕ ಭಾಷೆ ತುಳು ಪಂಪಿನವು ಪ್ರಾಚೀನ ದ್ರಾವಿಡ ಭಾಷೆಗಳು ಹೊಂದಿವೆ 2000 ವರ್ಷದ ಪರತಿರಿ ಉಂಟು. ಕರ್ನಾಟಕ ರಾಜ್ಯದ ಒಡಿಪು ಬೊಕ ಕುಟ್ಲ ಅಂಚೆನೆ ಕೇರಳದ ಕಾಸರಗೋಡು ಜಿಲ್ಲೆಯಲ್ಲಿ 2 ಜನಕ್ಕೂ ತುಳು ಭಾಷೆನೆ ಪಾತ್ರೆಗಳು ಅಂಚೆ ಅದು ಈ ಪ್ರದೇಶದಿಂದ ತುಳುನಾಡು ಪಂಪೆ ಮುಲ್ಪ ಆಗ್ತಾ ಬಂದೆ ಶಿವಮೊಗ್ಗ ಚಿಕ್ಕಮಗಳೂರು ಜಿಲ್ಲೆಯ ತುಳು ಭಾಷೆಗಳ ಜನಕ್ಕೂ ಉಲ್ಲೆ ತುಳು ಭಾಷೆ ಒವೇ ಒಂದು ಜನಾಂಗದ ಭಾಷೆಯಾದ ಒರಿ ಅಂದ್ರೆ ಪ್ರಾದೇಶಿಕ ಭಾಷೆಯಾದ ಪೂರ್ವಕ್ಕೆ ಪಸರದೆ ತುಳುನಾಡು ಮಾತಾ ಧರ್ಮದ ಕುಲು ಜಾತಿದ ಕುಲು ಬೇಡ ಇಪ್ಪಂದೆ ತುಳುನೇ ಪಾತ್ರೆಗಳು ಒಂದು ತುಳುನಾಡು ಮೇಲೆ ವ್ಯಾವಹಾರಿಕ ಭಾಷೆ ಆದಲ್ಲ ಉಂಟು. ತುಳುಕು ತನ್ನದೇ ಆಯ್ನ ಸಂಸ್ಕೃತಿ ಜನಪದ ಕಲೆ ಸಾಹಿತ್ಯ ಬೊಕ ಸಂಪ್ರದಾಯ ಉಂಟು. ಯಕ್ಷಗಾನ ಬುದ್ಧಾರಾಧನೆ ನಾಗಾರಾಧನೆ ಕಿಳಿನಲಿಕೆ ಇಂಚ ತುಳುನಾಡು ಬಗೆ ಬಗೆದ ಆಚರಣೆಗಳು ಇಲ್ಲ. ಸಾಹಿತ್ಯ ಪರಂಪರೆ ಪಂಪಿನಾಂಡ ಪಾಡ್ದನ ಜನಪದ ಪದ್ಯಗಳು ಕಥೆಗಳು ನಾಟಕಗಳು ಇಂಚ ಒಂದು ಮಾತ ತುಳು ಸಂಸ್ಕೃತಿದ ಐಸಿರಲು ಸಮೃದ್ಧ ಮುಂದ ಇದ್ದದ ಕಾಲೋಡ್ ಕೇಂದ್ರಕೊಂಡ ತುಳು ಸಿನಿಮಾ ಅವಡು ಅದು ಪುಸ್ತಕ ಬರೆದ ನೆಟ್ಟ ಅವಡು ఒక సామాజిక మాధ్యమాలను ముఖ్యంగా ತುಳು ಭಾಷೆ ನನಲಾತ್ ಗುಲೆಚ್ಚಿ ಆವೊಂದು ನಮ್ಮ ಒಂಜಿ ತೂರಿಪ್ಪರ್ ಬೇತೆ ಬೇತೆ ಜಾಗೋಲಿಡು ತುಳು ಭಾಷೆ ಪಾತ್ರೆಗಳ ರೀತಿ ಅಂತ ವ್ಯತ್ಯಾಸ ಇಟ್ಕೊಂಡು ಹೌದಾ ಇಪ್ಪಂಡ ತುಳುನಾಡಿದ ಪ್ರತಿ ಒಂಜಿ 50 ಕಿಲೋಮೀಟರ್ ವಿಸ್ತಾರಡು ಭಾಷೆದ ಪದಗುಲಿಡುವಂತೆ ಭಿನ್ನ ಉಂಟು ಪ್ರಾದೇಶಿಕ ಭಿನ್ನತೆ ಬಂಪೆ ನಮ್ಮ ತುಳು ಭಾಷೆ ಖಾಲಿ ಒಂಜಿ ಪಾತಿರುನ ಭಾಷೆ ಅದಿಪ್ಪಂದೆ ನಮ್ಮ ಗುರುತು ನಮ್ಮ ಸಂಸ್ಕೃತಿ ನಮ್ಮ ಪೆರ್ಮೆ ಆಗುಂಡು ಅಂಚೆ ಅದು ಯುವ ಜನಾಂಗ ತುಳು ಕಲ್ಪುನ ಪಾತೆರುನ ಒರಿಕೊಡು ಇಲ್ಲಡು ಜೋಕುಲೆಡ ತುಳುಟೆ ಪಾತೆರು ಜನಗಣತಿಗೆ ಇಲ್ಲಡ ಸರ್ಕಾರಿ ನೌಕರಿ ಅದರ ಅಪೆ ಭಾಷೆ ತುಳು ಪಂದಿ ಬಂದು ಅದರ ತುಳು ಪಾತೆರ್ನಗಳ ಸಂಖ್ಯೆ ಜಾಸ್ತಿ ತೋಜ ಉಂಟು
ಸರ್ಕಾರ ನಮ್ಮ ಅರಿಕೆಗೆ ಕೆವಿ ಕೊಟ್ಕೊಂಡು ಜೈತುಲ್ನಾಡು ಜನಗಳಿಗೆ ಧರ್ಮಾರ್ಥವಾದ ಬಲೆ ತುಳು ಪಾತ್ರದ ಪಂಪಿನ ಕಚ್ಚದ ಮುಖಾಂತರ ತುಳು ಭಾಷೆನ ಕಲ್ಪೋದೆ ಬರೋದು. ನಾನು ಒಂದು ಲಿಪಿದ ಬಗ್ಗೆ ಪಂಪಿನಾಂಡ ತುಳು ಲಿಪಿದ ಬಗ್ಗೆ ಪಂಪಿನಾಂಡ 1400 ವರ್ಷದ ಗಿರಾಕದ ಮೂಲ ಬ್ರಾಹ್ಮಿ ಲಿಪಿಡ್ ತುಳು ಲಿಪಿದ ಜನ್ಮ ಆಂಡು ಪಂಡದ ಅಧ್ಯಯನವನ್ನು ತೋಜಿಸಿಕೊಂಡ ಶತತಂಡ ಪರ್ಲೆಕ್ಕನೆ ಡಾಕ್ಟರ್ ವೆಂಕಟರಾಜ ಪುನೀಚಿತ್ತಾಯರ್ ತುಳು ಭಾಷೆಗೆ ಬಾರಿ ಗಿರಾಕಡೆ ಒಂಜಿ ಲಿಪಿನ್ ಬಳಸೊಂದಿದ್ದೇವೆ. ಅಂಚನೆ ಈ ಲಿಪಿಟ್ಟೆ ಬೋಡೈನಾಥ್ ಸಾಹಿತ್ಯಲು ಉಲ್ಲಾ ಪಂಡದ 2001ನೇ ಇಸವಿಡ್ ಧ್ವಜಪದ ಕೊರಿಯರು. ತುಳು ಭಾಷೆದೊಟ್ಟಿಗೆ ಕನ್ನಡ ಬೊಕ ಸಂಸ್ಕೃತ ಭಾಷೆದ ಸಾಹಿತ್ಯಲು ಕೂಡ ತುಳು ಲಿಪಿಟ್ಟೆ ಒಂದು 57 ಸಂಕೇತಾರ್ಥ ಬರೆಯಿನ ಕಲ್ಲ ಬರುವುದು. ತುಳು ಲಿಪಿಟ್ಟೆ ಬರೆಯಿನ ಸಾರ ಸಾರ ತಾಳೆಯೋಳೆಲು ಕೂಡ ಒಲ್ಪುಗು ವೈದ್ಯರು. ಆ ತಾಳೆಯೋಳೆಡು ಇಪ್ಪುನ ಮಹಾಕಾವ್ಯಲು ದೇವರ ಮಂತ್ರ ದಿನಾಲ ಸುಗಿಪುನಂಚಿನ ಓದುನ ಸ್ತೋತ್ರಲು ಜ್ಯೋತಿಷಲು ಒಂದು ಪೂರ ತುಳುನಾಡು ತುಳು ಲಿಪಿ ಊರೊರ್ಮೆ ಇತ್ತಲು ಪಂಪಿನಿತ್ತು ಸಾಕ್ಷಿ ಆತಂದು. ಕೆಲವು ತುಳು ಲಿಪಿಟ್ಟೆ ಬರೆತಿಲ್ಲ ದಿನ ದಿನದ ಲೆಕ್ಕೋ ಪತ್ರಲು ಸಮೇತ ಸಿಕ್ಕುದಳು. ಆಂಡ ಅವೇತೋ ಕಾರಲೆಡು ತುಳು ಲಿಪಿ ಮರೆಯಾದೆ ಹೋಗಿತ್ತಳು. ಜೈತುಲ್ನಾಡು ರಿಜಿಸ್ಟರ್ಡ್ ಸಂಘಟನೆ ಸುಮಾರು ವರ್ಷದಿಂಚಿ ಜನಕುಲೆಗ್ ಧರ್ಮಾರ್ಥವಾದ ತುಳು ಲಿಪಿ ಬೊಕ ಭಾಷೆ ಕಲ್ಪವನ ಎಡ್ಡೆ ಕೆಲಸ ಮಲ್ತೊಂದು ತುಳುನು ಒರಿಪವನಂಚಿ ಪೆಂದಿ ಬೆನ್ನೊಂದುಂಡು. ಇತ್ತೆ ತಿರ ಜನಕುಲು ತುಳು ಲಿಪಿನ ಕಲ್ತುದು ತುಳು ಲಿಪಿಗೆ ಬರೆಪಿನ ಕೆಲಸ ಎಲ್ಲ ಮಲ್ತೊಂದುಲ್ಲೆ. ತುಳು ಲಿಪಿಡ್ ಬ್ಯಾತೆ ಭಾಷೆದ ಲಿಪಿಡ್ ಕುಲಕನೆ ಸ್ವರಕುಲುಲ್ಲ ವ್ಯಂಜನ ಉಲ್ಲ ಕುಣಿತಾಕ್ಷರ ಉಲ್ಲ ಒತ್ತಕ್ಷರ ಸಂಖ್ಯೆಲ್ಲ ಇಂಚ ಮಾತಲ್ಲ ಉಲ್ಲ. ಒಂದೇನ್ ಮಾತ ಮಸ್ತ್ ಸುಲಭ ರೀತಿದ ಎಂಕ್ಲೆನ ಕಲ್ಪಾದಿಲ್ಲ ದಿಗಳಿಗೆ ಕಲ್ಪಾದ ಕೊಡ್ತಾರೆ. ಅಂಚನೆ ಜೈತುಲ್ನಾಡು ಬೆಂಗಳೂರು ರಿಜಿಸ್ಟರ್ಡ್ ಮುಗುಲ್ ಮಲ್ದಿನ ಅಂಚಿನ ತುಳು ಬರೋದ ಐಸಿಯ ನೆಟ್ಟಲ ಮಾತಾ ವಿಷಯ ನಿಗಳಿಗೆ ಬಾರಿ ಪೂರ್ವ ರೀತಿದ ಪಡೆಯದು ಕೊಡ್ತಾರೆ. ಅಂಚನೆ ಬರದು ತುಳು ಅಕ್ಷರಲಿಡ್ ಜನಕರಿಗೆ ಸುಲಭ ಆಪಿನ ಲಿಪಿಡ್ ಕೆಲವೊಂದು ಕಿಂಯ ಮಾರ್ಪಾಡು ಮಲ್ತದ ಯುನಿಕೋಡ್ ಅಪ್ರೂವಲ್ ಕೂಡ ನಮ್ಮ ಕಡಪುರದ ಅವು ಎಪ್ರೂವ್ ಆದ ಬತ್ತಿ ಕೂಡ್ಲೆ ಮೊಬೈಲ್ ಬೊಕ ಕಂಪ್ಯೂಟರ್ ತುಳು ಲಿಪಿದ ಕೀಬೋರ್ಡ್ ನಮಗೆ ಬೇರೆ ತಿಕ್ಕೊಂಡು ಇದು ಮಾತ್ರ ಇತ್ತಂಡಲ್ಲ ತುಳುಕು ಸಂವಿಧಾನದ ಮಾನ್ಯತೆ ಸಿಕ್ಕಂದ್ರೆ ಇಪ್ಪುನ ಬಾರಿ ಬೇಜಾದ ಸಂಗತಿ ಆತುಂಡು. ಆಂಡಲ ತುಳುವೇರು ಸೊತ್ತ ಕುಳಿಜೇರು ತುಳುನು ರಾಜ್ಯದ ಅಧಿಕೃತ ಭಾಷೆ ಮಲ್ಪೇರಿಗೆ ಅಂಚಿಗೆ ತುಳು ಎಡ್ಮರಿ ಪರೀಕ್ಷೆದಾಗ ಸೇಪವರೆ ಆಯ್ನಾಥ ಕೊಲ್ಮಾಟ ಮಲ್ತೊಂದುಲ್ಲೇರು. ಒಂಜಿ ದಿನ ಈ ಬೆನ್ಪಾಟಗು ಎಲ್ಮೆ ತಿಕ್ಕುಳು ಪಂಪಿ ನಂಬಿಕೆ ಉಂಟು. ಸೊಂದಿರು ಚೈತನ್ಯ ಒಂಜಿ ವಿಷಯಗಳು ನಮ್ಮ ದುಂಬುದ ಜನಾಂಗವು ಅವನಂಜಿ ತಿರುಪಾದು ಅವನಂಜಿ ಕಲ್ಪವನಂಚಿ ಒಂದು ಕೆಲಸ ಕೈ ಮಾಡ್ತಾರೆ. ಈಗ ಮಾತಾಡ್ಲ ಎಡ್ಡೆ ಅಂಚನೆ ನಮ್ಮದಾಡು ವಿಜಯಶೇಖಿ ಹಾಲಾಡಿದ ಉಂಟು ಇಲ್ಲ ಕುಂದಾಪುರದ ಮೂಲ ಇಂಚ ತುಳು ಬರ್ತೇವೆ ಯಾನ್ ತುಳುನಾಡೆ ಬುಡು ಬುಲೆದಿನಿ ಅಂಚ ಅಂಚಲ ಈಗ ಪೂರ ತುಳು ಎಡ್ಡೆ ಗೊತ್ತುಂಟು ತುಳುದ ಆಚರಣೆ ವಿಚಾರ ಪೂರ ವಿಚಾರಗಳ ಈಗ ಎಡ್ಡೆ ಜೈತುಲ್ನಾಡು ಊರುಡು ಎಂಚ ಬುಲೆಟ್ ಅಂಚೆ ಬೆಂಗಳೂರು ಬುಲೆಟ್ ಪಂಡ್ರಂಜಿ ಅಟೋಕು ಸಾತು ಕೊನೆಯಾಗ ಸರತಾನೆ ಅಂಚೆ ಇಡೀ ಜೈತುಲ್ನಾಡದ ಟೀಮ್ ಅವು ಹಠೋಕು ಈಗ ಸಾಧಾರಣ 40,000 ಸ್ಟೂಡೆಂಟ್ ಫ್ರೀ ಆಫ್ ತುಳು ಲಿಪಿ ಕಲ್ಪಾಗ್ತದೆ. ನಮಸ್ತೆ ಮಾತಾಡಿಲ್ಲ ಸ್ಥಳ ಸಾನ್ನಿಧ್ಯ ಆಯ್ನ ಮಾಗಣಪತಿ ದೇವರ ತುಂಬದಿ ಒಂದು ಅಂಚನೆ ನಮ್ಮ ತುಳುನಾಡು ಮೇಲೆ ಏನಂಚಿನ ಸರ್ವ ದೈವ ದೇವರಿನ ತುಂಬದಿ ಒಂದು ಜೈ ತುಳುನಾಡು ಬೆಂಗಳೂರು ರಿಜಿಸ್ಟರ್ಡ್ ನಮ್ಮ ಮುತಾಲಿಕೆ ನಡೆದೊಂದಿಪ್ಪು ಅಂಚಿನ ಬಲೆ ತುಳು ಲಿಪಿ ಕಲ್ಪುಗ ಅಂಚನೆ ಬಂಡಾರ ಸಂಘ ಬೆಂಗಳೂರು ಮುಕ್ಕಲ್ನ ಸಾಕೋಡ್ ನಡೆದೊಂದಿಪ್ಪುನ ಬಲೆ ತುಳು ಲಿಪಿ ಕಲ್ಪುಗ ಬಲೆ ತುಳು ಮಾತೆರ್ಗ ಪಂಪಿನ ಈ ಒಂಜಿ ಕೊರ್ಲಗಂಟ ಲೇಸಿಗ ಇತ್ತರ್ಮೇಡ್ ಒಲಗಾಯಿನಂಚಿನ ಮಾತ ಪಿನ್ನರೆಗ್ಲ ಅಂಚನೆ ಒತ್ತುಪಾಡು ಸೇರಿನಂಚಿನ ಗಣ್ಯರೆಗ್ಲ ಅಂಚನೆ ತುಳು ಲಿಪಿ ತುಳು ಭಾಷೆ ಕಲ್ಪೋಡು ಪಂಪಿನಂಚಿನ ಉಮೇದ್ ಮೂಲ ಪತ್ತು ಸೇರ್ನಂಚಿನ ಮಾತ ಕಲ್ಪಾರ್ತಿಲೆಗೆ ಕಲ್ಪಾದಿಲೆಗೆ ಅಂಚಿನ ಸೇರ್ನ ಸಂಸ್ಥೆರೆಗ್ಲ ಉಡಲಿಂಚಿನ ಸೊಮ್ಮೆ ಸಂದ ಒಂದು ತುಳು ಭಾಷೆ ಕೂಡ ಬರ್ಕೊಡತ್ತೆ ನಮ್ಮ ಈ ಇಂಚ ದೀರ್ಘ ಕೊಟ್ಟು ಮತ್ತೆ ಚೂರ್ಗೆ
ನೆಂಚಿನವ ಕಿನ್ನ ಇನ್ನಟ ಬರೆದೇವು ಮಲ್ಲ ಈತ ದೀರ್ಘ ತಿರ್ಕೊಂಡು ನೋಡಬಹುದು ಕಾಲು ದೀರ್ಘ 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 ಅಂಚ ಬರೋದ ಬಲ್ಲೆ ಅಪ್ಪ ಅವು ಅರೆ ಹೇರ್ಲಲ್ ಶಾಂಭವಕ್ಕ ಸ್ಪೆಷಲ್ ಅಕ್ಷರ ಒಂದು ಇಗ್ನೋರ್ ಮಾಡ್ಕೊಡ್ತೇವೆ ನೆಕ್ಸ್ಟ್ ನಮ್ಮ ಬರೆನದ ಬೋರ್ಡ್ ಹಾಕೊಂಡು ಇದುವೇ ಕೆಲವು ಮಾತನಾಡಿ ಬಂದರಾವೆ ಐ ತಪ್ಪೆ ಐ ಬರರ ಮಸ್ತ್ ಈಸಿ ಐ ಲವ್ ಯು ಐ ಲವ್ ಯು ಬರಡಿಗೆ ಏರಿ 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 ಬನ್ನಿ ಓ ಸಜಿನಣ್ಣ ಲೇಟ್ ಬರ್ತಿಲ್ಲ ಮನಸ್ಸು ಕಾರ್ಯಕ್ರಮ ವಯಸ್ಸಾಗ ಪ್ಲೇಟ್ ಇದೊಂದು ಸಾಕಾರ ನನ್ನ ಹೆಸರು ಶನಾಯ. ನಾನು ಈ ತುಳು ಕ್ಲಾಸ್ ಯಾಕೆ ಜಾಯಿನ್ ಮಾಡಿದೆ ಅಂದರೆ ಸ್ಕೂಲಲ್ಲಿ ನೀನು ತುಳು ಯಾಕೆ ಬರಲ್ಲ, ನೀನು ಕುಂದಾಪುರದವಳಲ್ವಾ, ಯಾಕೆ ಗೊತ್ತಾಗಲ್ಲ ಅಂತ ಕೇಳ್ತಿದ್ರು. ನಾನು ಮತ್ತೆ ಸ್ಕೂಲಲ್ಲಿ ಒಬ್ಬಳು ನನ್ನ ಫ್ರೆಂಡ್ ಅನಗ ರೈ ಅಂತ ಇದ್ಲು, ಅವಳು ನನಗೆ ಹೇಳ್ಕೊಡ್ತಿದ್ಲು. ಸೊ ಅದ್ರ ಬಗ್ಗೆ ಇಂಟ್ರೆಸ್ಟ್ ಬಂದ್ಬಿಟ್ಟು ನಾನು ಇಲ್ಲಿಗೆ ಬಂದೆ. ಇವ್ರ ತಂದೆ ತುಂಬಾ ಸಲ ಹೇಳಿದ್ದಾರೆ ಕ್ಲಾಸ್ ಯಾವಾಗ ಶುರು ಮಾಡ್ತೀರಾ ಅಂತ. ಒಂದು 2 ವರ್ಷದಿಂದ ಫಾಲೋ ಮಾಡ್ತಿದ್ದಾರೆ ಭಾಷಾ ಕ್ಲಾಸ್ ಅಟೆಂಡ್ ಮಾಡ್ತಾರೆ ಟ್ರೈನ್ ಅಲ್ಲದೆ ಒಂಜಿ 2 ಕ್ಲಾಸ್ ಅಟೆಂಡ್ ಮಾಡ್ತೇವೆ ಬಾರಿ ಬಂಗ ಆಗುತ್ತಿತ್ತು. ಆನ್ಲೈನ್ ಕ್ಲಾಸ್ ಆಫ್ಲೈನ್ ಕ್ಲಾಸ್ ಇನ್ಸ್ಟ್ರಕ್ಟರ್ಸ್ ಬಾರಿ ಶೋ ಕೂಡ ಇನ್ಸ್ಟ್ರಕ್ಟ್ ಮಾಡ್ತೇವೆ. ಅಂಚಾದ ಈ ತೊಂಜಿ ಡೈಜೆಸ್ಟ್ ಮಾಡ್ತಂದ್ರೆ ಆಂಡ್ ನನ್ಲ ಉಂಡು ಕಲ್ಪರೆಗ್. ಸೊ ಟ್ರೈ ಮಲ್ಪ ಅಂಡ್ ಓವರ್ ಆಲ್ ಇಟ್ ವಾಸ್ ಗುಡ್. ಥ್ಯಾಂಕ್ ಯು. ಹೇಳಿದ್ದೇನೆ ಆದ್ರೂ ನನ್ನ ತಲೆಗೆ ಹತ್ತತಿಲ್ಲ. ಮೇ ಬಿ ನಾನು ಗಂಟದವಳು ಅಂತ ತಪ್ಪ ಉಂಡು ತಪ್ಪು ಆಗುತ್ತೆ ಅಂತ ನಾನು ಮಾತಾಡ್ತಿಲ್ಲ ಅಷ್ಟೇ. ಮಾತೆಲ್ಲ ದಾದ ಪನ್ನೋಡು ಗೊತ್ತಂಡ எனக்கு ಟ್ರಾನ್ಸ್ಲೇಟ್ ಮಲ್ಬೇಕು ಏರ್ಲ ಇಜ್ಜಿ ಫ್ರೆಂಡ್ಸ್. ಸೊ ಈ ಪೂರ ಜನಕ್ಕೆಲ್ಲ எனக்கு ಸಪೋರ್ಟ್ ಮಲ್ತು ಫ್ರೆಂಡ್ ಆಂಡ್ ಬೊಕ್ಕ எனக்கு ಕಲ್ತು ಕೊರ್ಕಲೆ ಮಾತಾಡ್ತಾ ಇದ್ರೆ ನನಗೆ ತುಳು ಬರುತ್ತೆ. ಸೊ ನೀವು ನನಗೆ ಕಲಿಸಿದ್ರೆ ಗೊತ್ತಿಲ್ಲ ಅಲ್ವಾ ಫ್ಯೂಚರ್ ಅಲ್ಲಿ ಏನೋ ರಾಜ್ಯ ಮಟ್ಟಕ್ಕೆ ತುಳು ಬರುತ್ತೆ ಅಂತ ಅನಿಸುತ್ತೆ. ದೈವದೇವರ ಇಚ್ಛೆಯಿಂದ ರಾಜ್ಯ ಮಟ್ಟದವರೆಗೂ ತುಳು ಬರಲಿ. ಒಂದ್ ವೇಳೆ ಏನಾದ್ರೂ ಆ ತರ ಬಂದ್ರೆ ಕೋಲಾರ ಡಿಸ್ಟಿಕ್ ಅಲ್ಲಿ ನಾನು ಒಂದು ಹಳ್ಳಿ ಇದ್ದೇನೆ. ಹಳ್ಳಿ ಮಟ್ಟದಿಂದ ಮಕ್ಳಿಗೆ ಹೇಳ್ಬಿಟ್ಟು ಅಲ್ಲಿರೋ ಟೀಚರ್ಸ್ಗೆ ಹೇಳ್ಬಿಟ್ಟು ಒಂದು ಲೆವೆಲ್ಗೆ ತಗೊಂಡು ಹೋಗುವ ವಿತೌಟ್ ಫೀಸ್ ಅಂತ ನಾನು ಅನ್ಕೋತಿದ್ದೇನೆ. ಫುಲ್ ಕಲ್ತಿಲ್ಲ 10th ಅಷ್ಟೇ. ಸೊ ತುಳುನಲ್ಲಾದ್ರೂ ಅಟ್ಲೀಸ್ಟ್ ಒಂದು ಮೇಲ್ಮಟ್ಟಕ್ಕೆ ಹೋಗಿ ಬೇರೆ ನಾನು ತುಳುನಾಡಿಗೆ ಏನೂ ಮಾಡ್ಲಿಕ್ಕೆ ಆಗ್ತಿಲ್ಲ. ಭಾಷೆ ಒಂದು ಕಲಿಬೋದು ಅಷ್ಟೇ. ಅಟ್ಲೀಸ್ಟ್ ಲಿಪಿ ಅಥವಾ ಸ್ಪೋಕನ್ ತುಳುನಾದ್ರು ನಮ್ಮ ಕಡೆಯವರಿಗೆ ಎಸ್ಪೆಷಲಿ ಘಟ್ಟದವರಿಗೆ ಕಲಿಸುವಂತ ಮತ್ತೆ ತುಳುನಾಡು ರಿಜಿಸ್ಟರ್ ಬ್ಯಾಂಗ್ಳೂರ್ನವರಿಗೆ ಎಲ್ರಿಗೂ ಮತ್ತೆ ನನ್ನ ಗುರುಗಳು ಎಲ್ಲಿ ಧನಂಜಯ ಸರ್ ಪದಾರ್ಪಣ ವಸ್ತು ಎಲ್ಲಿದ್ರೆ ಕಾಣಿಸ್ತಿಲ್ಲ. ನಿಮ್ಮಿಂದಲೇ ನಾನು ಇಷ್ಟು ಮಾತ್ರ ಸರ್. ನಿಜವಾಗ್ಲೂ ತುಂಬಾ ಖುಷಿ ಆಗ್ತಿದೆ. ಅರ್ಧಂಬರ್ಧ ತುಳುನ ಎಲ್ಲರ ಹತ್ರ ಮಾತಾಡ್ತಿದ್ದೀನಿ. ಬಟ್ ಕಂಡು ಹಿಡಿದಿದ್ದಾರೆ ಕಲರಲ್ಲೇ ಗೊತ್ತಾಗ್ಬಿಡುತ್ತೆ ಘಟ್ಟದ ತುಳು ಅಂತ. ಪ್ಲೀಸ್ ಅಲ್ರ ಅನ್ಕೋಬೇಡಿ, ನನ್ನನ್ನು ನಿಮ್ಮಲ್ಲಿ ಒಬ್ಳು ಅಂತ ಅನ್ಕೊಂಡು ಎಲ್ಲ ತುಳು ಪ್ರೋಗ್ರಾಮ್ಸ್ಗೆ ನನ್ನನ್ನು ಇನ್ವೈಟ್ ಮಾಡಿ. ನೀವು ಮಾಡಲಿಲ್ಲ ಅಂದ್ರೆ ನಾನು ಬರ್ತಾನೆ ಇದ್ದೀನಿ. ನೆಕ್ಸ್ಟ್ ಇಂದ ಮಾಡಿದ್ರೆ ಖಂಡಿತ ಇನ್ನೂ ಸ್ವಲ್ಪ ಇನ್ವಾಲ್ವ್ ಆಗ್ತೀನಿ. ಥ್ಯಾಂಕ್ ಯು ಸೋ ಮಚ್. ಜೈ ಶ್ರೀರಾಮ್. ನಿಮ್ಮ ಒಂದು 15 ಮಿನಿಟ್ಸ್ 15 ಮಿನಿಟ್ಸ್ ಕೂಡ ಬೇಡ. ಒಂದು ಕರೆಕ್ಟ್ ಆಗಿ ನೀವು ಪ್ಲಾನ್ ಸ್ಟಾರ್ಟ್ ಮಾಡಿದ್ರೆ 15 ಮಿನಿಟ್ಸ್ ಕೂಡ ಬೇಡ. ಡೇಲಿ ಯಾವ್ದಾದ್ರು ಒಂದು ಟೈಮಲ್ಲಿ 15 ಮಿನಿಟ್ಸ್ ಏನಿದೆ ಆ 15 ಮಿನಿಟ್ಸ್ ಅದಕ್ಕೋಸ್ಕರ ಪ್ಲೀಸ್ ಇಡಿ ಅಂತ ರಿಕ್ವೆಸ್ಟ್ ಮಾಡ್ತಾ ಇದ್ದೇನೆ. ಯಾಕಂತ ಹೇಳಿದ್ರೆ ನಾವು ಇಲ್ಲಿವರೆಗೆ ಕ್ಲಾಸ್ ಆದಾಗ ಏನಾಗುತ್ತೆ ಅಂತ ಹೇಳಿದ್ರೆ ತುಂಬಾ ಸರ್ತಿ ಒಂದ್ ದಿವಸ ನಾವು ಲೆಟರ್ ಬರೀತೇವೆ. ಒಂದು ಫಾರ್ ಎಕ್ಸಾಂಪಲ್ ಆ ಅಂತ ಬರ್ದ್ವಿ, ಒಂದು ಪೇಜಲ್ಲಿ ಬುಕ್ಕಲ್ಲಿ ಬರ್ದ್ವಿ. ನೆಕ್ಸ್ಟ್ ಡೇ ಆ ಅಂತ ಬರುವಾಗ ಅದನ್ನು ಕೂಡ ಬರ್ದ್ವಿ. ಅದರ ನೆಕ್ಸ್ಟ್ ಡೇ ಏನೋ ಫಂಕ್ಷನ್ ಇತ್ತು, ಏನೋ ಬಿಸಿ ಆಯ್ತು ಅಂತ ಹೇಳ್ಕೊಂಡು ನಾವಂತ ಒಂದ್ ದಿವಸ ಸ್ಟಾಪ್ ಮಾಡಿದ್ವಿ. ಅಗೈನ್ ಥರ್ಡ್ ಡೇ ಆಗುವಾಗ ಆನ್ಲೈನ್ ಕ್ಲಾಸ್ ಅಲ್ಲಿ ಏನಾಗುತ್ತೆ ಅಂತ ಹೇಳಿದ್ರೆ ನೆಕ್ಸ್ಟ್ ಲೆಟರ್ ಕ್ಲಾಸ್ ಸ್ಟಾರ್ಟ್ ಆಗಿರುತ್ತೆ. ಸೊ ನಾವೇನ್ ಮಾಡ್ತೇವೆ
ಒಂದು ದಿವಸದ ಬಾಕಿ ಇದೆಯಲ್ಲ ಅಂತ ಹೇಳ್ಕೊಂಡು ಹಾಗೆ ಇರ್ತೇವೆ, ಅದನ್ನ ನೆಕ್ಸ್ಟ್ ಡೇಗೆ ಒಂದು ಹೋಗ್ತೇವೆ, ಅಥವಾ ನೆಕ್ಸ್ಟ್ ಡೇ ಮತ್ತೆ ಮಿಸ್ ಆದ್ರೆ ನಮ್ಗೆ ಅದು ಅಗೇನ್ 2 days ಇದ್ದಾಗುತ್ತೆ ಮಿಸ್ ಆಗುತ್ತೆ. ಸೊ ಅದಕ್ಕೋಸ್ಕರ ಏನ್ ಮಾಡಿ ಅಂತ ಹೇಳಿದ್ರೆ ಒಂದ್ಸತಿ ಒಂದ್ ವೇಳೆ ಮಿಸ್ ಆಗಿದ್ರೆ ನಿಮ್ದು ಯಾರು ಈಗ ಅದೊಂದು ಪ್ಲಾನ್ ನಾವು ಮಾಡ್ತಾ ಇದ್ದೇವೆ. ಆನ್ಲೈನ್ ಕ್ಲಾಸ್ ಅಲ್ಲಿ ಪರ್ಟಿಕ್ಯುಲರ್ ಆಗಿ ಒಂದೊಂದು ಸ್ಟೂಡೆಂಟ್ಸ್ ಒಬ್ಬೊಬ್ರು ನಿಮಗೆ ಫಾಲೋ ಅಪ್ ಮಾಡ್ತಾ ಇರ್ತಾರೆ, ಟೀಚರ್ಸ್ ಕಡೆಯಿಂದ ನಿಮ್ಗೆ ಫಾಲೋ ಅಪ್ ಮಾಡ್ತಾ ಇರ್ತಾರೆ. ಏನಾದ್ರು ನಿಮಗೆ ಡೌಟ್ಸ್ ಕನ್ಫ್ಯೂಷನ್ಸ್ ಇದ್ರು ಕೂಡ ಅವ್ರ ಹತ್ರನೇ ಪರ್ಸನಲ್ ಆಗಿ ನೀವು ಎಂತ ಮಾಡಬಹುದು, ಡಿಸ್ಕಷನ್ ಮಾಡ್ಕೋಬಹುದು, ಆಪ್ಷನ್ ಇದೆ ನಿಮ್ಮ ಹತ್ರ. ಸೊ ಆ ತರ ಕೇಳಿ ತಿಳ್ಕೊಂಡು, ಬಟ್ ಪೆಂಡಿಂಗ್ ಇಡ್ಲಿಕ್ಕೆ ಹೋಗಬೇಡಿ. ಪೆಂಡಿಂಗ್ ಇಟ್ರೆ ಏನಾಗುತ್ತೆ ಅಂತ ಹೇಳಿದ್ರೆ ಒಂದು 4-5 ದಿವಸ ಆಗುವಾಗ 4 ಪೇಜ್ ಬರೆಯುವಾಗ ಯಾವ ರೀತಿ ಉದಾಸೀನ ಆಗುತ್ತೆ, ಆ ಉದಾಸೀನ ನಮ್ಗೆಲ್ಲರಿಗೂ ಕೂಡ ಆಗುತ್ತೆ. ಆ ರೀಸನ್ಗೋಸ್ಕರ ಹೇಳ್ತಿರೋದು. ಯಾಕಂದ್ರೆ ನಾವು ಯಾವಾಗ ಸ್ಟಾರ್ಟಿಂಗ್ ಅಲ್ಲಿ ಕಲ್ತ್ವಿ, ನಮ್ಗೆ ಯಾಕೆ ಲೇಟ್ ಆಯ್ತು ಅಂತ ಹೇಳಿದ್ರೆ ಅದೇ ರೀಸನ್ ಇಲ್ಲ. ನಮ್ಮ ಬಂಟ ಸಂಘದ ಗುರುಕಾರ್ ಲಾಯನಂಚಿನ ಅಶೋಕ್ ಅಣ್ಣೆ ನಮ್ಮೊಟ್ಟಿಗೆ ಅರೆ ಮೋಕೆಡ್ ಸೇರ್ಕೊಳ್ಳೋದಿಲ್ಲ. ನಮ್ಮ ವಿಜ್ಞಾನ ಪಂಥದ ಜಾಸ್ತಿ ಸಮಯದಿಂದ ಬಂದಿದೆ. ಈಚಿನ ನಮ್ಮ ಬೇಟೆ ಹೊಡಿದ ತಿಂಗಳಗಟ್ಟೆ ಯಾಪ ಮಾಡ್ಕೊಂಡು ಅಂದಿರುತ್ತೆ. ನೇರು ಬಂದು ಖಾಲಿ 15 ದಿನ ಆಗ್ತೈತಿ, ಇಕ್ಕಿ ಯಾಪ ಬೋರ್ಡ್ ಬಂದು ಮಲ್ಪು ಎಂಬುದು ರೆಡಿ ಇಲ್ಲ. ಕಂಟಿನ್ಯೂಸ್ ಫಾಲೋ ಎಂಕ್ಲು 2 ಮಂದಿ ಗಂಟೆ ಇದು ಯಾಪ ಹಾಕೊಡು ಈ ಮಲ್ಪುಲ ಎಂಕ್ಲು ರೆಡಿ ಇಲ್ಲ, ತಯಾರಿಲ್ಲ. 5 ತೊಟ್ಟುಗಳ ನೀವು ಕಂಟಿನ್ಯೂ ಮಲ್ಪುಡಂದ್ರೆ ಭರವಸೆ ಕಂಟಿನ್ಯೂ ಬಂದು ಬರ್ತೀನಿ ನಾನು ಆಶೆ ಕಡೆ. ಇದು ಅಪ್ಪೇನೆ ಇನ್ನೊಂದು ಈಗ ಪೂರ ಈ ತುಳು ಲಿಪಿನ ತುಳು ಭಾಷೆನ ಬರ್ಕೋಡು ಅನ್ನಿಟ್ಟು ನೀವು ಪೂರ ಒಟ್ಟಾರ್ಥ ನೀವು ಇಂಪಾರ್ಟೆಂಟ್. ಈಗ ನೀವು ಈಸಿ ಅನ್ನೋ ಪರ್ಯ ಅಂಡ ನಮ್ಮ ತುಳು ಸಮಾಜ ಭಾರಿ ಮಲ್ಲಾಡು, ತುಳು ಲಿಪಿದ ಇತಿಹಾಸ ಭಾರಿ ಪಿರಾವಲ್ಲ. ಅವು ನಮ್ಮ ಇಂಚ ನಮ್ಮ ಅಜ್ಜೆ ಪಿಜ್ಜರ್ನಲ್ಲಿ ನೆನಪುಡ ಅಂಚೆನೆ ನಮ್ಮನ ಭಾಷೆ ನಮ್ಮ ಲಿಪಿ ನಂಗೆ ಅವೇ ಭವಿಷ್ಯ ಅದ ಪನ್ನಾಗ ಇನಿ ಇದೇ ಊರದ ಸುಮಾರು ದೇಶಗಳು ಈ ನಮ್ಮ ಭಾಷೆ ಉಂಡ ಈ ತುಳು ಭಾಷೆ ಭಾರಿ ನಾಳೆದ ಬಳಕೆ ಭಾರಿ ಇದನ್ನ ಪಾತ್ರನಾಗ ಪ್ರತಿಯೊಂದು ಲಿಪಿಲ್ಲ ಮಿತ್ರ ಭಾಷೆ ಪಾತ್ರನಾಗ ತುಳು ಲಿಪಿ ಮಾತ್ರ ಉಂಟು. ಸುಮಾರು ಜನ ಬರ್ತೀರಿ ಈ ಸಂಸ್ಕೃತಲ ತುಳುಗಳ ಒಂಜಿ ಅಪ್ಪೆ ಮಗಲಿದ್ದ ತುಳು ಮಗಲ ಅಣ್ಣನ ಸಂಸ್ಕೃತ ನಮ್ಮ ಅಪ್ಪ ಅದ ನಮ್ಮ ದೇಶಗಳು ಅವು ಪೂರ ಮರತು ನಮ್ಮ ಇನ್ನು ಇಂಗ್ಲೀಷೇ ಭಾರಿ ಇಂಪಾರ್ಟೆಂಟ್ ಅಂತ ನಿಗರಿಗೆ ಮಾತ್ರ ಆ ಕುಡಿನ ತಪ್ಪದು ಇದು ನಿಗುರು ಪೂರ ಉತ್ಸಾಹ ಕೊಡೋದಿಲ್ಲ. ಯಾಕಂದ್ರೆ ಇಂಚಿನ ಸಹಾಯ ಒಪ್ಪುಂಡ ನಾನು ನಿಗಲೆ ಗೊತ್ತು ನಿಕ್ಕುನೆ ಮುಂಜಾನೆ ನಿಂಗಲು ಅಂಡಲ ಮೂಲೆ ಇಪ್ಪೊಡು ನಿಂತು ವಾರ್ತರಟ್ಲ ಎನ್ನ ಸಹಾಯ ಎನ್ನ ಅಪ್ಪಗೆ ಹಾಕ್ಬೋದು. ಮಾತಾತುರು ಎಲ್ಲ ಉಡಲು ಸ್ವರ್ಭ ಸಂದಾಯಿತ ಮತ್ತೊಂದು ಈನಿತ ಕಾರ್ಯಕ್ರಮಗಳು ಚುಕ್ಕೆದಿ ಒಂದಿಲ್ಲ ನನ್ನವರ ದಿಗ್ಗ ತುಳುನಾಡ ಆಟಿ ಬೆಳಕ್ಕೆ ನಲಿದ MSRS ಸಭಾಂಗಣಡು ತುಳುನಾಡ ಆಟಿ ನಮ್ಮ ಪೂರ್ವ ವಂಜಾಕ ತುಳುನಾಡ ಆಟಿ ಗೆಂದದ ಕೊರಡು ನಿಗಲ್ನ ಮುದ್ದು ಎತ್ತಿಡ್ತಿ ಒಂದಿಲ್ಲ ತುಳುನಾಡ ಆಟಿ ನಿಗಲ್ನ ಮುದ್ದು ಹಿಡ್ದಿದ್ದ ಸೊಂದ பொருளு ಈ ತುಳುನಾಡು ಅಸಾರ ಎಸಣದ ತಾಮರ ನಮ್ಮ ಭಾಷೆ பொருளு ಈ ತುಳುನಾಡು ಅರಸಾರ ಎಸಣದ ತಾಮರ ನಮ್ಮ ಭಾಷೆ ಖೇದ ಈ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ಪೊರ್ಲು ಈ ತುಳುನಾಡು ಸಾರ ಎಸಳದ ತಾಮರ ನಮ್ಮ ಭಾಷೆ